ನಮಸ್ಕಾರ. ಮೂಡೈಗಟ್ಟ ಸೀಮೆಗಡಿಟ್ಟು ಪುಲ್ಯಾಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪೊರ್ತುಕಂತುನ ಕನ್ನಡ, ಕೊಂಕಾಣಿ, ಮರಾಠಿ, ಮಲಯಾಳಿ ಬಾಲೆಲೆಗುಲ ಉನುಪು ಪೊದೆಪು ಕೊರ್ದು ತಾಂಕಿ ಪುಣ್ಯ ಸಾಧ್ವಿ ನಮ್ಮ ತುಳುವಪ್ಪೆ. ಈ ತುಳುವಪ್ಪೆ ಜಗತ್ತದ ದೇವರೇ ಕೋಣೆ ಭಾರತದ ನಂಡ ಭಾರತದ ದೇವರೇ ಕೋಣೆ ಅವು ನಮ್ಮ ತುಳುವ ನೆಲ. ದಾದ ತುಳುವ ನೆಲದ ಕಾರಣಿಕಂದಿಕೆಂಡ ತುಳುವ ನೆಲನು ನಾಗನಡೆ, ಬಲಿಪಬಾಯಿ, ಸರ್ಪಮಂಡೆ, ಪಂಚವರ್ಣದ ಪುಂಚದ ಮಣ್ಣು ಎಂದು ಪುಗರ್ವೆರು. ಈ ನೆಲತ ಮೂಲ ನಿವಾಸಿಲು ಅಪ್ಪೆ ಮಣ್ಣುದ ಸಂಸ್ಕೃತಿನ ತನ್ನ ಉಸುಲುಡು ಉಸುಲಾದ ದಿಡ್ಡೊನ್ನಕುಲು ಈ ನೆಲತ ಪರಂಪರೆನು ಪ್ರಕೃತಿದ ಆರಾಧನೆ ಮುಖೇನ ತೂವೊಂದು ಬತ್ತಿರು. ಕಲ್ಲು ತುಯಿನಲ್ಪ ಪೂಪಾಡಿಯರು, ಸಾನ ತುಯಿನಲ್ಪ ಅಡ್ಡಬೂರಿಯರು, ಐತೊಟ್ಟಿಗೆ ಗುರು ಹಿರಿಯರಿಗೆ ಮಾನಾದಿಗೆ ಕೊರೊಂದು ಬತ್ತನಂಚುತ್ತಿನ ಪೆರ್ಮೆದ ತುಳುನಾಡು ಅಕುಲ್ ನಮ್ಮೊಂದು ಬತ್ತಿನಂಚುತ್ತನ ಶಕ್ತಿಲೆ ಸತ್ಯಲಾದ ಈ ನೆಲಟು ನೆಲಕಲೆನ ಪಡೆವೊಂದು ಬತ್ತಂಡು. ಅರಸೊತ್ತಿಗೆದ ಕಾಲ ಒಂಜಿ ಊರುನು ನಲ್ಪತ್ತೆನ್ಮ ವಿಭಾಗ ಮಲ್ತದ ಐಟ್ ಪದ್ನಾಜಿ ಗುತ್ತು, ಪದ್ನಾಜಿ ಉಳಗುತ್ತು, ಪದ್ನಾಜಿ ಚಾಕಿರಿ ಮಾನೆರಡು ನೂಲು ಪಾಡ್ನಕ್ಲೆಡ್ದು ಬತ್ತಿನ ದೋಳು ಪಾಡ್ನಕ್ಲ ವರೆ ಮುಟ್ಟೊಗುಲ ಪದ್ನಾಜಿ ವರ್ಗ ಸೃಷ್ಟಿ ಆನಂದ ಅಣ್ಲ ಈ ನೆಲತ ಮೂಲ ಜನಾಂಗ ಆರಾಧನೆ ಮಲ್ತೊಂದು ಬತ್ತಿನ ಸತ್ಯೊಳ್ನ ಆರಾಧನೆ ಈ ನೆಲಟು ಸಾಮಾಜಿಕ ನ್ಯಾಯದಾನನು ಕೊರಂಡು ಸಮಾಜದ ಬಾರಿ ವಿಶೇಷ ಬಾಯಿನಂಚುತ್ತನ ಕಷ್ಟ ಕೋಟಲೆನ ಸೀಕು ಸಂಕಟನ ದೂರ ಮಲ್ತಂಡು ಅವೇ ಅಕಲ ನಂಬಿನ ಸತ್ಯಾದ ನೆಗತು ಬತ್ತಂಡು. ಅವೇ ಈ ನೆಲತ ದೈವಾರಾಧನೆ, ತುಳುವ ನೆಲತ ದೈವಾರಾಧನೆ ಪೊಲಬುನ ಜಗತ್ತಿಗೆ ತೆರಿಪಾವಡು ಪನ್ಪನಂಚುತ್ತನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಠಿಣಂಚುತ್ತನ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ. ಈ ದೈವದ ಕಲಟ್ಟು ಮೆನ್ಕುನಂಚುತ್ತನ ಬೊಳ್ಳಿಲನ ವಿಶೇಷವಾದ ಈ ಸಿರಿ ಚಾವಡಿಗೆ ಕನತು ಕುಲ್ಲಾದು ಅಕ್ಕಲ್ನ ಉಡಲದ ಉಳೈ ಅಡಂಗಿನಂಚುತ್ತನ ಮುತ್ತುನು ದೆತ್ತದು ಸಮಾಜಗೂ ಕೊರ್ಪುನಂಚುತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಿಕ್ಲಿನ ಅರ್ತಿ ಪಿರ್ತಿಡು ಮೋಕಿಡು ಎತ್ಕೊನೋಲ್ಲ ಬಂದುಳೆ ಸೀದ ಪ್ರಸಾರುಡು ನಡಪನಂಚುತ್ತನ ಕಾರ್ಯಕ್ರಮ. ಇನಿತ ನಮ್ಮ ಈ ಪೊರ್ಲ ಕಂಠದ ದೈವದ ಕಲ ಕಾರ್ಯಕ್ರಮ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮುಖಲ್ನ ಒತ್ತು ಸಹಕಾರಡು ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚುತ್ತನ ಕಾರ್ಯಕ್ರಮ ಮಾತಿರ್ಲ ತೂಲೆ ಲೆಪ್ಪು ಕೊರ್ಲೆ ಪಾತಿರಕತೆ ಮಲ್ಪಲೆ ಈ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ವಿಶೇಷವಾದ ಬಿನ್ನೆರಾದ ರಾಮಚಂದ್ರ ಕಾವೂರುಲ್ಲೆರು ಅರೆನು ಈ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಮೋಕಿಡು ಎತ್ಕೊನದಿಲ್ಲ, ರಾಮಚಂದ್ರನ ಮೋಕಿಡು ಎತ್ಕೊನದಿಲ್ಲ. ಅಂಚನೆ ಉದಯ್ ಕುಮಾರ್ ಬೆದ್ರಡ್ಕ ನಮ್ಮೊಟ್ಟಿಗೆ ಸೇರೊಂದರೆ ಅರೆಲ್ಲ ಈ ಕಾರ್ಯಕ್ರಮಗೂ ಪ್ರೀತಿಡು ಎತ್ಕೊನದಿಲ್ಲ. ತುಳುನಾಡದ ಭೂಮಿಪುತ್ರರಿಂದ ಪುಗರ್ತೆ ಬಳೆ ನಂಚುತ್ತಿನ ಬಾಕುಡ ಸಮುದಾಯದ ಬೊಳ್ಳಿಲು ನಮ್ಮ ಈ ಸಿರಿಚಾವಡಿಡ ಬಾಲಗಾತಿರು. ಆ ಬಾಕುಡ ಸಮುದಾಯರನು ಭೂಮಿಪುತ್ರರಿಂದ ಲೆಪ್ಪೇರು, ಬೈಲ ಬಾಕುಡೇರೆಂದು ಲೆಪ್ಪೇರು. ತುಳುವ ನೆಲಟ್ಟು ನಾಗಾರಾಧನೆ ವಿಶೇಷವಾದ ನಾಗಗ ತನುಮೈಪುನಂಚುತ್ತನ ಹಕ್ಕಿತ್ತಿನ ಕುಲು ಪದ್ನೆನ್ಮ ಮೂಲಸ್ಥಾನ ಇನಿಕುಲಾವಿನ ಗಟ್ಟಿಯಾದ ಓರ್ತೊಂದು ಬತ್ತಿನ ಕುಲು ಬಾರಿ ವಿಶೇಷವಾದ ಈ ನೆಲಟ್ಟು ದೈವಾರಾಧನದ ಒಟ್ಟಿಗೆ ನಾಗಾರಾಧನೆಲ್ಲ ಅದ್ಭುತವಾದ ಅಕುಲು ಕರಿತೊಂದು ಬರಂದುಳ್ಳಿರ. ಅಕಲ ಸಮುದಾಯದ ವಿಶೇಷತೆದಾದ ನೆತ್ತ ಬಗೆಟ್ ಒಂಜಾತ ತೆರಿಯೋ ನೋಡೋದನ್ನ ನಮ್ಮ ನಮ್ಮ ಪಾತರಕತೆ ಮಲ್ಪಡು ನಿಗಲು ಮಾತಿರಲ ಈ ಒಂಜಿ ಕಾರ್ಯಕ್ರಮನು ತುಲೆ ನಮ್ಮೊಟ್ಟಿಗೆ ಪುನಂಚುತ್ತನ ಈ ಬಿನ್ನೆರಡ ಪಾತರಕತೆ ಮಲ್ಪಲೆ. ರಾಮಚಂದ್ರಣ್ಣ ಸೊಲ್ಮೇಲು ಮಾತಿರೇಗಲ ತುಳು ಬಂಧುಗಳಿಗೆಲ್ಲ ಇಡೀ ಕರ್ನಾಟಕದ ಜನಕ್ಕಲ ಇತ್ತೆ ಎಂಕಲು ಎಂಕಲ ಮೂಲ ಬಾಕುಡ ಅಂತ ಬೈಲ ಬಾಕುಡ ಇருந்து ನಮ್ಮ ದಯಾನಂದ ಕತ್ತಲ್ ಸಾರ್ ಪಂಡೇರು ಬೈಲ ಬಾಕ್ ನಿಜವು ಎಂಕಲ ಬೈಲ ಬಾಕುಡೇರು ಭೂಮಿ ಪುತ್ರೇರು ದಾಯ ಪಂಡ ಬೈಲ ಬಾಕುಡ ಎಂಕಲ್ನ ಕಸುಬು ಎಂಚಿನ ಪಂಡ ಅವು ಕೃಷಿ ಬೈಲಿಡು ಕೃಷಿ ಮಲ್ಪನವು ಕೃಷಿ ಮಲ್ತದ್ದು ಕೆಲವು ಎಂಕಲ ಸಮುದಾಯದಕ್ಕಲು ಕೆಲವು ಸೈನ್ಯಕ್ಕೆ ಬರಬಹುದು ಬಡಜೆ ಮಲ್ಪನ ಒಂಜಿ ಸ್ಥಳ ಉಂಟು ಮಂಜೇಶ್ವರಡು ಅಲ್ಪ ಬಡಜೆ ಮಲ್ಪನ ರಾಜ್ಯರು ಉಪ್ಪನಾಗ ಅಕಲ್ನ ಒಟ್ಟಿಗೆ ಎಂಕಲು ಸೈನ್ಯರೆಲ್ಲ ಸೇರಿದಾಗ ಎಂಕಲ ಪೂರ್ವಿಕರು ಅವು ಎಂಕ್ಲೆಗ್ ಎಂಕಲ್ನ ದುಂಬದಕ್ಕಲು ಪಂಡನವು ವಿಷಯ. ಅಪಗ ಇತ್ತೆದಾದ ಪಂಡ ಎಂಕಲು ಭೂಮಿಪುತ್ರರು ದಾಯಿ ಐಕೆ ಎಂಜಿನ ಕಾರಣ ಅಪಗ ಭೂಮಿಪುತ್ರರು ಪಂಡ ದುಂಬದ ಕಾಲಡು ಇತ್ತೆ ಉಂತುದನವು ಎಂಕಲೇನು ಬಿಸು ತಾಣಿ ಬಿಸು ಕಣಿ ದೀದು ಆನಿ ಕಾಂಡೆ ಎಂಕಲು ಲೆತ್ತದು ಅಕ್ಕಲ್ನ ಬ್ರಾಹ್ಮಣರಾಡು ಶೆಟ್ಟರಾಡು ಏರ್ಲಾಡು ಅಕ್ಕಲು ಅಕ್ಕಲ್ನ ಕಂಡೋಡು ಎಂಕಲೇನು ಎರು ಕಟ್ಟದು ದಪ್ಪ ಹೊಂದಿತ್ತೇರಿ ಐತ ಅರ್ಥ ಪಂಡ ಭೂಮಿಗೆ ಫಸ್ಟ್ಗೆ ನೇಗಿಲು ನಿಕ್ಕಲು ಪಾಡ್ಲೆ ಐಟ್ ಪುಷ್ಕಳ ಅದು ಬುಳೆ ಬರ್ಪುಂಡು ತೆಗುರು ಬರ್ಪುಂಡು ಪಂಡನ ಉದ್ದೇಶ. ಅಪ್ಪಗ ಇತ್ತೆ ಯಾನು ಎಲ್ಲಿ ಸಾಧಾರಣ 15 20 ವರ್ಷ ಮುಟ್ಟ ಉಪ್ಪುನಾಗ ಯಾನು ಯಾನ್ಲ ಪೋಂದಿತ್ತೆ ತೂತೆ ನಮ್ಮೆರ್ಲ ಪೋಂದಿತ್ತೇವೆ ಇತ್ತದಾದ ಬಂಡ ಕಾಲ ಕಾಲ ಬದಲಾವಣೆ ಸೊ ಜನಗಳನ್ನ ಬದಲಾವಣೆ. ಅಮಸರ ಅಮಸರ ಜನಕುಲು ಪಂಡೊಂಡ್ರೆ ಪುರ್ಸೊತ್ತಿ ಪೂಜಿ ಕಾರ್ಯಕ್ರಮಕ್ಕೂ ದುಂಬು ದುಂಬು ದುಂಬೆ ವಾ ಕೆಲ ಸಂದಿಜ್ಜಿ ಐತ ಬಗ್ಗೆ ಅಕಲ ಬಗ್ಗೆ ತೆರಿಯೊಂಡ್ರೆ ಪುರ್ಸೊತ್ತಿಜ್ಜಿ ರಾಮಚಂದ್ರಣ್ಣ. ಇತ್ತೆ ರಾಮಚಂದ್ರಣ್ಣ ಭಾರಿ ಸಂತೋಷ ಅಂడి ಈ ಕಾರ್ಯಕ್ರಮಕ್ಕೆ ಬತ್ತಿನ. ಇನಿತ ದಿನ ನಮ್ಮ ಭಾರಿ ಕಲಿಯುಗ ಅಂದ್ರೆ ನಮ್ಮ ಪಂಡ ಖಂಡಿತ ಅಂಚಿತ್ತಿನಡೆ ಮಸ್ತ್ ಜಾತಿ ಜನಾಂಗಲು ನಮ್ಮ ತುಳುನಾಡುಲ್ಲ. ಅಂಚಿತ್ತಿನಡೆ ಈ ಬೈಲಬಾಕುಡ ಸಮುದಾಯ ಪಣಪನವು ಭೂಮಿ ಪುತ್ರರಿಂದ ಪಣಪೇರು ನಿಕಲ ನಾಗಾರಾಧನೆಂದು ಪಣಪೇರು. ಈ ನಾಗಾರಾಧನೆದ ವಿಶೇಷತೆ ನಿಕಲದಾದ ನಾಗಾರಾಧನೆ ಪಂಡ ಎಂಕಲ್ನ ಮೂಲ ಆರಾಧನೆ ನಾಗಾರಾಧನೆ. ನಾಗಾರಾಧನೆ ಎಂಕ್ಲೆಗೆ ಸುರುತ ಬೊಕ್ಕ ಐತೊಟ್ಟಿಗೆ ಪರಿವಾರ ದೈವಗಳು ಅವು ಉಂಡು, ಪಂಜುರ್ಲಿ ಕಲ್ಲುಟಿ ಪಂಜುರ್ಲಿ ಬೊಕ್ಕ ಬಾಕಿದ ದೈವಗಳು ಮಾತ್ರವಲ್ಲ. ಆಂಡ ಮೂಲವಾದ ಎಂಕ್ಲೆಗೆ ನಾಗಾರಾಧನೆ. ನಾಗಾರಾಧನೆ ದಾಯ ಬತ್ತಿನ ಪಂಡ ಎಂಕ್ಲ ಬೈಲಿಂದು. ಅಪ್ಪ ಬೈಲಿಡು ನಾಗ ಬನ ನಾಗವನ ಉಪ್ಪಡು ನಾಗವನಕ್ಕೆ ನಾಗಿ ಬರ್ಪೆ ಅವು ಆದುಪ್ಪು ಎಂಕ್ಲೆ ಪೂರ್ತಿ ತೆರೆದು ಬರಂದು ಪಂಡ ಐಕ್ ಒಳ್ಳೆ ದಾಖಲೆ ಇಜ್ಜಾತ. ಅಪ್ಪಗ ಈ ಬೈಲಿನ ಅಲ್ಪ ಎಲ್ಲಿ ಹೆಗ್ಗಣವರ ಬತ್ತನವು ನಾಗೆ ಬರ್ತದೆ ಬತ್ತು. ಅಪ್ಪಗ ನಾಗೆ ಎಂಕ್ಲೇನು ಎಂಕಲ್ನ ಮಲ್ತನ ಕೃಷಿಗೆ ಸಹಕಾರ ಕೋರ್ಕೊಂಡು ಅಪ್ಪಗ ಇನ್ನು ಆರಾಧನೆ ಮಲ್ಪಗ ಅವು ಎಲ್ಲಿ ಹೆಗ್ಗಣನು ಬತ್ತ ನಾಗೆ ಅತ್ತ ಸರ್ಪೆ ನಾಗೆ ಬೇತೆ ಸರ್ಪೆ ಅಂಡಲ್ಲ ಆ ಒಂಜಿ ರೂಪ ಆತ ಅಂದಂದ ರೂಪವೇ ಅಂಡ ನಾಗೆ ಭೂಮಿ ತುಂಬುನಂಚಿತ್ತು ನಾಗದೇವರು ಎಲಿ ಹೆಗ್ಗಣನು ಬತ್ತನತ್ತು. ಈ ನೆಲಟು ಓವಿನ ಸರೀಸೃಪ ಸರ್ಪ ಉಂಡ ಅವಿನ ನಾಗದೇವರನ ಸ್ವರೂಪ ನಮ್ಮ ತೂಪ ಸರಿ ಸಂಬಂಧಪಟ್ಟ ಆ ಮೂಲಕ ನಾಗಾರಾಧನೆ ನಾಗಾರಾಧನೆ ನಿಕ್ಲೆ ಬತ್ತಂಡ. ಭಾರಿ ಸಂತೋಷ ರಾಮಚಂದ್ರಣ್ಣ. ಉದಯಣ್ಣ, ನಮ್ಮ ಬಾಕುಡ ಸಮುದಾಯ ತುಳುನಾಡು ಮಸ್ತ್ ಮೂಲ ನಿವಾಸಿರುಲ್ಲೆ. ಬಾಕುಡೇರಿ, ಮುಂಡಾಲೇರಿ, ಮೇರೇರಿ, ಮುಗ್ಗೇರೇರಿ ಇಂಚಿತ್ತನ ಮಸ್ತ್ ತುಳುನಾಡದ ಆದಿದಕುಲು ಐಕ್ಲ ಮೂಲ ನಮ್ಮ ಕೊರಗೇರಿ. ದಯಕೆಂಡ ಇನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ತುಳುನಾಡದ ಸಂಸ್ಕೃತಿ ಅಕ್ಲೆರ್ದು ಒರಿದ ಬೈದ ನಿಕ್ಲೆರ್ದು ಒರಿದ ಬೈದ ಈ ಒಂಜಿ ಪೆರ್ಮೆ ಬಾರಿ ಅದ್ಭುತ. ಅಂಚನೆ ನಡೆದ ಅವರ ಈ ಒಂಜಿ ಸಂಸ್ಕೃತಿದ ಪಿರವು ನಮ್ಮ ತೂವೊಂದು ಪೋನಾಗ ಈ ಬಾಕುಡ ಸಮುದಾಯದ ಮೂಲ ಅಪ್ಪೆಯರು. ಬಾಕುಡ ಸಮುದಾಯದ ಮೂಲ ಅಪ್ಪೆ ಬಿರುಪನ್ನ ಲೆಕ್ಕನೆ ಈ ನಾಗಬ್ರಹ್ಮ ಕಣ್ಣಿ ಉಳ್ಳಾಲ್ತಿ ಉಳ್ಳಾಲ್ತಿ ಅಪ್ಪೆ ನಾಗ ದೇವರು ಕಳ್ಳಿನಾಗಿ ಪುಂಚುಡು ಸರ್ಪೆ ಅಂಚನೆ ಅಪ್ಪೆಗೆ ಉಳ್ಳಾಲ್ತಿ. ಅವ ಇಂಕಲ್ನ ಕಟ್ಟಡೆ ಉಂಡು ಉದಿಪ್ಪು ಕೊಡಿಚೂರು ಉದಿಪ್ಪು ಅಡ್ಕ ಕಂತು ಉದ್ಯಾವರ ಕಾರು ಬಡಾಜ ನೆಲ್ಕೊರಿ ಅಂಚ ಭಾರಿ ಪೊರ್ಲುದ ಕಟ್ಟೆ ಇಂಚ ಕಟ್ಟೆ ಕುಡಾರ ಬನ್ಲೆ ಕೊಡಿಚೀರು ಉದಿಪ್ಪು ಅಡ್ಕ ಕಂತು ಬಡಾಜ ನೆಲ್ಕೊರಿ ಉದ್ಯಾವರ ಕಾರು ಉದ್ಯಾವರ ಕಾರ್ ಕಾರ್ ಪಂಡ ಕಡೆರ್ದು ಕೊಡಿವರೆ ಮುಟ್ಟ ಉದಿಪ್ಪು ಕೊಡೆಂಚೀರು ಕೊಡಂಚೀರು ಅಡ್ಕ ಕಂತು ಅಡ್ಕ ಕಂತು ಮುಕ್ತಾಯ ಉದ್ಯಾವರ ಕಾರು ಉದ್ಯಾವರ ಕಾರ್ ಆಯ್ತಾ ಕಾರು ಕಾರು ಬಡಾಜ ನಲ್ಕುರಿ ನಲ್ಕುರಿ ಬಡಾಜ ನಲ್ಕುರಿ ಪಂಡ ಮೂಜಿ ಕುಟುಂಬದಕ್ಲು ಪಂಡ ಒಂಜಿ ಕಿನ್ನಿ ಅಂದನಕ್ಲು ನನ್ಪೇರು ಒಂಜಿ ಬಡಾಜ ಗೋತ್ರ ಒಂಜಿ ಕಂಚ ನನ್ಪೇರು ಬರಿ ಬೊಕ್ ಒಂಜಿ ಮೆಕ್ಕಲು ಏರು ಪಂಡ ಈ ಈ ನಮ್ಮ ಪಂಡತೆ ಕಂಚಾರ ಅತ್ತತ್ತು ಈ ಬಲ್ಲಾರ ಸ್ಥಾನದ ಸಂಬಂಧಪಟ್ಟನ ಒಂಜಿ ಅಕ್ಕಲ್ ಅಕ್ಕಲು ಈ ಮೂಜಿ ಬರಿತಕ್ಲು ಬಡಾಜ ನಲ್ಕೊರಿ ಇದು ಅಂಚ ಉದ್ಯಾವರದಕ್ಲು ಕಾರು ಮಲ್ಲ ಕುಂಜಾಂದನಕ್ಲು ಅಡ್ಕದಕ್ಲು ಅಕ್ಕಲು ನೆತ್ತ ಕಂತು ಕಂತು ಕೊಡಂಚಿರದಕ್ಲು ಉದಿಪ್ಪು ಉದಿಪ್ಪು ಅಂಚ ಅಂಚ ನಾಗಾರಾಧನೆ ಅಂಚ ಬತ್ತನೆ ಅಂಚನಿಗೆಲ್ಲ ಪರಂಪರೆ ಅಕ್ಲೆ ಒಂಜಿ ದೈವ ಪಂಡ ಅಪ್ಪೆ ಉಳ್ಳಾಲ್ದಿ ಅವು ಇಡೀ ಪದ್ದೆನ್ಮ ಸ್ಥಾನದ ಇಡೀ ಬಾಕುಡೇರಿ ಬಾಕುಡೇರಿಗೆ ಇಡೀ ಬಾಕುಡೇರಿಗೆ ಕಣ್ಣಿ ಉಳ್ಳಾಲ್ದಿ ಕಣ್ಣಿ ಉಳ್ಳಾಲ್ದಿ ಆಲ ಆಪುಣೆ ಪ್ರಧಾನ ದೈವ ಪ್ರಧಾನ ಶಕ್ತಿ ಆ ಕಣ್ಣಿ ಉಳ್ಳಾಲ್ದಿಗೆ ನೇಮ ಆಪುಂಡು ನೇಮ ಆಪುಂಡು ಇತ್ತೆ ನಾಗಗ್ ನಿಕುಲು ತನುಮೈಪಾರ್ ವಾ ಪುರ್ತುಡು ವಾ ಸಮಯಡು ನಿಕುಲು ತನುಮೈಪಾರ್ ನಾಗ ಆಯ್ತಾ ಆಯ್ತಾ ಅವು ಯಾಕೆ ನಿಜವಾದ್ಲ ನಾಗಾರಾಧನೆ ಎಂಕ್ಲ ನೇಮ ರೂಪ ನಮ್ಮ ಒಂಜಿ ಚೂರು ವಿಷಯಗಳೇ ವಿಷಯ ಮೀರಿದು ಬೊಡ್ಚಿ ಆ ವಿಷಯ ಆಧಾರಿತ ಸರಿ ನೇಮ ರೂಪಡೆ ಎಂಕ್ಲ ಕೋರ್ಪು ನಾವು ಅಪ್ಪ ನೇಮ ಎಂಚ ಐಕ್ಕೋಸ್ಕರ ಈ ಆ ಕುಟುಂಬದಕ್ಲೆಗೆ ಪ್ರತಿಯೊರಿಗೆ ಒಂಜಿ ಸ್ಥಳ ಅಂದು ಉಂಟು ಅವು ನಲ್ಕುರಿದ ಮಾಡಿದ್ರೆ ಅಂಚಿನೇ ಒಂಜಿ ಜಾಗೆ ಉಂಟು ಅಡೇ ಪೋದು ಎಂಕುಲು ಮರ ಕಟ್ತದು ಕುಕ್ಕದ ಮರಲ್ಲ ಪೆಲತಲ್ಲ ಕಟ್ತದೆ ಮರ ಪಾಡೋಡು ಐತ ಅರ್ಥ ಎಂಜಿನ ಬನ ಸ್ಥಾಪನೆ ಮಲ್ಪಡು ನಿಕುಲಿತ್ತೆ ಬನಕ್ಕು ತಾನು ಮೈಪಾರೆ ಅಂಚಂದು ನೇಮ ನಡಪುನ ಇತ್ತೆ ನಾಗಗ್ ಸರ್ಪಕೋಲ ನಡಪುನ ಸಂದರ್ಭ ನಿಕುಲೊಂಜಿ ಬನನ ಸ್ಥಾಪನೆ ಮಲ್ಪೊಡು ಐತೊಂಜಿ ಸಂಕೇತವಾದ ಐಕು ಕುಕ್ಕುದ ಮರ ಪೆಲತ ಮರ ಉಂದೇನಕಂತ ನಡಪೊಡಿ ಎಂಕ್ಲ ಹಿರಿಯಾಕಲು ಕೊಂತ ನಡಪುನ ಸುದ್ದೋಡು ಬತ್ತದ ಬೈಕ ದಲಿ ಕಟ್ಟದು ಬಾಕಿದ ಐಕ್ ಬೋಡ್ತನ ಬೊಂಡ ಪೂ ಒಂದು ಪುರ ಆನಿ ಅವೇ ಟೈಮ್ ಇಡು ಎಂಕ್ಲ ಎಣ್ಣೆ ನರ್ತಕ ಆಯ್ತಾ ನರ್ತಕರೇಗಲ ಎಂಕ್ಲ ಸಮುದಾಯ ನೆಟ್ಟಿ ನಿಕಲ್ನ ಸಮುದಾಯದ ಚಾಕಿರಿದಾಕಲು ದೈವದ ಚಾಕಿರಿದಾಕ್ಲತ್ತು ಎಂಕ್ಲ ಕುಟುಂಬದಾಕ್ಲು ಮನ್ಪೇರು 15 ವರ್ಷ ಆಯ್ನಾಕ್ಲು ಮಾತ ಎಣ್ಣೆ ಆ 18 ವರ್ಷ ಮಿತ್ತದಾಕ್ಲೆ ಮಾತೆರೆಗ್ಲ ಮಾತೆರೆಗ್ಲ ಎಣ್ಣೆ ಕೊರ್ಪಿನ ಕ್ರಮ ಎಣ್ಣೆ ಕೊರ್ದು ಎಣ್ಣೆ ಕೊರ್ದು ಮೀಯೋಡು ಮಾತೆರ್ಲ ಮೀದು ಮೀಡು ರಘುವೆಲಡು ಮೀದು ಬತ್ತದು ಬಾಕಿದ ಕೆಲಸ ಮಲ್ಪೋಡು. ಈ ನರ್ತಕ್ಕೆ ಎಂಕ್ಲ ದುಮ್ಮನಾನಿ ಈ ತೋಟ ಬಜ್ಜೆದ ತೋಟ ಬೋದು ಅಲ್ತ ಪಾಲೇನು ದೆತ್ತದು ಆ ಪಾಲೇನು ಎಂಕ್ಲ ಕರೆಕ್ಟ್ ಕರೆಕ್ಟ್ ಐಕ್ ಆಪನ ಪಾಲೆ ಕೊಂತದು ಐನು ನೀರು ಪಾಡು ದೀಪ ಒಂಜಿ ಏತು ಪಾಲೆ ಗಣಪರ ಸುಮಾರು ಒಂಜಿ ಕುಟುಂಬ ಏತು ಕುಟುಂಬ ಉಂಡು ಇತ್ತ ಎಂಕ್ಲ ಬರಿ ಐತಿ ಎಂಕ್ಲ ಏತು ಕುಟುಂಬ ಉಲ್ಲ ಇತ್ತ ಬಂಡ ದುಂಬುದಕ್ಕೆ ಒಂಜಿ ಲೆಕ್ಕ ಮಲ್ತಂದ್ರೆ ಇತ್ತ ಇಲ್ಲ ಲೆಕ್ಕ ಮಲ್ತ ಜಾಸ್ತಿ ಆತ ಜಾಸ್ತಿ ಆತ ಐಕು ಒಂಜಿ ಜಡೆ ಜಡೆ ಒಂಜಿ ಇಲ್ಲ ಒಂಜಿ ಜಡೆ ತಲೆ ಐತು ಗೊತ್ತಾಂಬಿ ಏತು ಇಲ್ಲು ಉಂಡು ಬಣ್ಣದ ಗೊತ್ತಾಗ ನಿಗಲ ಇಡೀ ಬಾಕುಡ ಸಮುದಾಯ ಏತು ಇಲ್ಲುಂಡು ಇಡೀ ಬಾಕುಡ ಸಮುದಾಯ ಅತ್ತು ಒಂಜಿ ಬರಿಟ್ ಒಂಜಿ 18 ಬರಿಟ್ ಒಂಜಿ ಬರಿ ಆ ಒಂಜಿ ಬರಿಟ್ ಏತುಂಡು ಬನ್ಬನ ಅಕಲ್ನ ಒಂಜಿ ಇಲ್ಲ ಗೊಂಜಿ ಪಾಲದ ಜಿಡೆ ಮಲ್ಪ ಜಿಡೆ ಮಲ್ಪ ಅದ್ಭುತ ಅಂತೆ ಐನ ನರ್ತಕರು ಕಟ್ಟು ಮಲ್ತು ಕೊರ್ಪೇರು ಐನ ಶುದ್ಧೋಡೆ ಎಂಕಲ ಕೊಂತದು ಆ ನಾಗಾರಾಧನೆ ದಿನ ಐನ ಭಂಡಾರ ಜಪ್ಪುವ ಆಯ್ತ ಸಮೇತ ಒಲ್ತು ಎಂಕ್ಲ ದೇವಸ್ಥಾನ ಎಂಕ್ಲ ದೇವಸ್ಥಾನ ಉಂಡು ಅಲ್ತರ ಜಪ್ಪು ಎಂಕ್ಲ ಆಯ್ತ ಮಾತ್ರ ಬತ್ತದ ಮೂಲು ಎಣ್ಣೆ ನೀದು ಎಣ್ಣೆ ಕೊರದು ಮೀದು ಬತ್ತದ ಮೀದು ಬತ್ತದ ಐಕ್ ನರ್ತಕರು ಅಲಂಕಾರ ಮಲ್ಪೇರು ಅಕ್ಕಲು ಏರು ನರ್ತನ ಮಲ್ಪೇರು ಅಕ್ಲ ಮೀದು ಬತ್ತದ ಈ ಪಾಳೇನು ಉಂಡತ ಜಡೆತ ಐಕ್ ಅಣಿ ಲೆಕ್ಕ ಮಲ್ಪೇರು ಅಂದಂದು ಕದ್ರು ಮುಡಿ ಮುಡಿ ಅವು ಏತು ಬೋಡು ಆ ಕುಟುಂಬ ಏತು ಜಡೆ ಉಂಡು ಆ ಲೆಕ್ಕಡು ಅವು ಎತ್ತರ ಆತೆತ್ತರ ಸಿರಿಮುಡಿ ಎಂಕಲ್ನ ಈ ಸಾರಿ ಮಲ್ತ ನಾವು ಅವು ಮಲ್ಪುನೇರ್ ನಿಕುಲ್ ಮಲ್ಪುನ ನಲಿಕೆ ಸಮುದಾಯದ ನಲಿಕೆ ಸಮುದಾಯ ಅಕುಲೆ ಅಕುಲೆ ಮಲ್ಪು ನಿಕುಲ್ ಸಹಕಾರ ಸೇರು ಸಹಕಾರ ಸಹಕಾರ ಅಂಡ್ ಅಕ್ಕಲು ಕಟ್ಟದ ದೀಪೇರು ಎಂಕಲು ಮೀದ್ ಬತ್ತನಾಕ್ಲು ಅರ್ಥ ಈ ಎಣ್ಣೆ ಬತ್ತನಾಕ್ಲು ಆ ಒಂಜೊಂಜಿ ಜಡೇನ ಕೊಂತ ದೀಪ ಆಯ್ತು ಆ ನಿಕುಲು ದೀಪಿನಿ ದೀಪ ಕಟ್ಟುವೆ ಆ ನಿಕಲ ಒಂಜೊಂಜಿ ಸಂಸಾರ ಒಂಜೊಂಜಿ ಜಡೆ ದೀಪಿನ ಅಕುಲು ಕಟ್ಟ ಭಾರಿ ಒಂಜಿ ಎಡ್ಡೆ ಪದ್ಧತಿ ದಾಯಕೆಂಡ ಒಂಜಿನೇ ನಿಕುಲ ಮಾತ ಇಲ್ಲದ ಕುಲ್ಲ ಸೇರಡು ಬಣ್ಣಪುನ ಸಿದ್ಧಾಂತ ಲೈಟ್ ಬತ್ತನ ಸಿದ್ಧಾಂತ 18 ವರ್ಷ ಮಿತ್ತಕುಲು ಪೂರ ಸೇರಡು ಅನ್ಕುಲ ಬತ್ತನ ಬೊಕ್ಕೋ ಈ ಭೂಮಿಗೆ ಸಂಬಂಧಪಟ್ಟನಕುಲು ಬಣ್ಣಪುನಕ್ ಅಂಚಿನ ಆ ಪಾಲೇನು ಕನತ್ತದವೇನು ಗೋಡೆ ಅವನ್ಲ ಬತ್ತನ ನಿಕ್ಲೇನು ಪೂರ ಒಂಜಿ ಗೂಡಿಸವನಂಚಿತ್ತನ ಕೆಲಸ ಕಣ್ಣಿ ಉಲ್ಲಾಲ್ತಿನ ಸಿರಿಮುಡಿ ಟಾಪುಣ ಅನ್ನೋ ತತ್ವ ಭಾರಿ ಅದ್ಭುತ. ಈ ಒಂಜಿ ದುಂಬುದಕಲ್ನ ನಿಕಲ್ನ ಈ ಈ ಕಟ್ಟನ ಏರು ಮೂಲಡು ಮಲ್ದೇರು ಹಿರಿಯ ಹಾಕ್ಲೆ ಕೋಟಿ ನಮಸ್ಕಾರ ನಮ್ಮ ಮಲ್ಪೋಡು ಇಂಚ ಸಿರಿಮುಡಿ ನಿಕಲ್ ಮಲ್ತಾರೆ. ಈ ಸಿರಿಮುಡಿಗಿದಲ್ಲ ರಂಗ ಕೊರ್ಪನ ಕ್ರಮ ಆಯ್ತು ಅಕಲ್ ನಿಂದು ಜೇಡಿ ಮಣ್ಣು ಉಂಡತೆ ಅಂದ್ ಅವುಲ್ಲ ಮಜ್ಜಿಲ ಮಜ್ಜಿಲ ಜೇಡಿ ಮಣ್ಣಲ್ಲ ಮಂಜುಲದಲ್ಲ ಬಾಡ ಬೊಕ್ಕದಲ್ಲಚ್ಚಿ ದಾಲಚ್ಚಿ ಮಜ್ಜಿಡ್ಲ ಜೇಡಿ ಮಣ್ಣು ಆಕಾರ ಮಲ್ಪುನ ಜಡಲ ಕಣ್ಣಿಲ ಪೂತ ಅಲಂಕಾರ ಮಲ್ಪೊಡೆ ನಮ್ಮ ಬುಲೇನೆ ತಕ್ಕ ದೈವಗಳ ನಮ್ಮ ಈಗ ಅಲಂಕಾರ ಮಲ್ತಿನಾತ್ ಬಾರಿ ಪೊರ್ಲು ಉಂದೆಕ್ ಲೆಂಕಿರಿಯ ಬೆದುರ ಬೆದರು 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 ತಿಗಿರುದು ಐನು ಕಟ್ಟೋಡು ಅವೇನು ಕಟ್ಟೋಡು ಐಕ್ ಕತ್ತೆರಡು ಅಂಚಿ ಬಲಿ ಬರೆರ ಉಂಡವು ಅವೇನು ಪತ್ತೊಂದು ಓವು ನಿಕಲ ಮರ ಊರಿ ಐಕ್ ದಾದ ಮಣಿಪಿನ ಬುದಾರೆ ಐಕ್ ಬಲಿ ಬಲಿ ಅನ್ಪುಂಡು ದರಿ ಮರ ಊರಿನ ಕೊಂಚ ಬುದಾರ ಉಂಡತ್ತ ಮರ ಊರಿನ ಕುಕ್ಕಂಬಿಲ ಕುಕ್ಕಂಬಿಲ ಅವೇ ಬನ್ನಿ ಆ ಕುಕ್ಕಂಬಿಲ ಆ ಕುಕ್ಕಂಬಿಲಗ ನಮ್ಮ ಬಲಿ ಬರ್ಪ ಅಂದೊಂದೊಂದು ಅವ್ಯಾನ್ ಬತ್ತು ತೂತನಾಯನೆ ಅದ್ಭುತವಾದ ಶಕ್ತಿ ಇತ್ತು. ಆ ಕುಕ್ಕಂಬಿಲಗಿ ಸಿರಿಮುಡಿ ಬತ್ತೊಂದು ಬಲಿಬೇಡ ಅವೇ ಒಂಜಿ ದೈವದ ಸಾನ್ನಿಧ್ಯ ಅವೇ ನಾಗನ ನೆಟ್ಟೊಂಜಿ ವಿಶೇಷ ದೈವಾರಾಧನೆಗೆ ಸಾಧಾರಣ ಮಾಂಸಾಹಾರ ವರ್ಜ್ಯ ಹೆಜ್ಜಿ ಅಂದ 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 ಅಣ್ಣ ಮೂಲು ಫುಲ್ಲು ಶಾಖಾಹಾರ ಆದ ನಿಜವಾಗ್ಲೂ 15 ದುಂಬೆ ದಿನ ಶಾಖಾಹಾರ ಬಿಡುದು ಅಂತೋಡು ಸ್ತ್ರೀ ಸಾನ್ನಿಧ್ಯ ಮದ್ಯಪಾನ ಮಾಂಸಾಹಾರ ವರ್ಜಿತ ಬಕ್ಕ ಓಲ್ಲಬಹುದು ಉನ್ನಿರಬಲ್ಲಿ ತಿನ್ನಿರಬಲ್ಲಿ ಐತ ದುಂಬೆ ಎಂಕ್ಲ ದೇವಸ್ಥಾನ ನೋಡ್ಬೋದು ಉಂಡುದು ಜಪ್ಪುನ ಒಂಜಿ ಪದ್ಧತಿ ಸುಲಾಬುಡು ನಮ್ಮ ಭಾಷೆಡ್ ಬಂದ್ಪಂಡ ಪಾಸ ಬಲಾರ ನಮ್ಮ ಭಾಷೆಡ್ ಬಂದ್ಪಂಡ ತುಳುವೆರ್ನ ಭಾಷೆ ಪಾಸ ಬಲಾರ ಬರ್ತದೆ ಅವೇ ಜಾಗೆಡು ಮೀದ ಅವಲೇ ಜೆತ್ತದು ಎತ್ತದು ಮೀದ ಪಜ್ಜಿ ಮಾಡಲ್ದು ಪಜ್ಜಿ ಮಾಡಲ್ ಜೆತ್ತ ಅವೇ ಅವೇ ಬಂದ್ಪಂಡ ಆತ ನೀತಿ ನಿಯಮಡು ಆ ಒಂಜಿ ಸೇವೆ ಕನ್ನಿ ಉಲ್ಲಾಲ್ದಿನ ಅಂಚನೆ ಸೇವೆ ಮಲ್ಪೊಡು. ಈ ಸರ್ಪ ಕೋಲ ಇಂಚ ಬರ್ಪುಂಡು ಅವೇ ಅಲ್ಪ ಈ ಮರಣ ಕೊನದು ಪಾಡು ಅತಿ ಅವು ಓಲೋಲು ನಡು ನತ್ತು ಆ ನಡುವೆಲ್ಲ ಜಾಗೆ ಉಂಡ ಆ ಕಾಲೋಡು ಶುರುವಾತಂಡ ಆ ಕಾಲದ ಗುಂಡಿಡೇ ನಡೋಡು ತಪ್ಪೆರೆ ಬಲ್ಲಿ ಅಪ್ಪಗೆ ಎಂಚ ತಪ್ಪೆರೆ ಬಲ್ಲಿ ಐಕ್ ನೇಮಪುರ ಆಯ್ ನಡು ಕಂಜಿ ಒಂದು ದೀಪೇರು ಸಂಕೇತ ಓ ದೀಪಾರ ಸಂಕೇತ ತಿಪ್ಪಿ ಬಕ ನಿಗಲೆ ಗುರ್ತ ದಿಕ್ಕೇರೆ ಕೆಲ ಕಡೆ ಬಂಬು ದೀಪೇರೆ ಕೆಲವು ಕಡೆ ದಾರಿ ತಿಪ್ಪಿ ದೀಪೇರೆ ಆಯ್ತು ಗುರ್ತಗು ಅವೇ ಗುಂಡಿದೆತ್ತು ದೀಪ ನಾವು ತಪ್ಪೆರ ಬಲ್ಲಿ ಬದಲಾಯರ ಬಲ್ಲಿ ಅಂಚ ಕುಕ್ಕಂಬಿಲದ ಒಂಜಿ ಮೂಲ ಜಾಗೆ ನಿಗುಲ ಅವೇನು ಅವೇ ಜಾಗೆ ಮಲ್ಪಾರು ಇತ್ತೆ ಸರ್ಪ ಕೋಲ ಪಣಪನವು ಆ ರೀತಿ ಒಂದು ಕನ್ನಿ ಉಳ್ಳಾಲ್ದಿನ ಸುರುತ್ತ ಕೋಲ ಕನ್ನಿ ಉಳ್ಳ ಕನ್ನಿ ಉಳ್ಳಾಲ್ದಿನ ಆದ ಸರ್ಪ ಕೋಲ ಸರ್ಪ ಸಂದು ಪನಿಯರ್ ಸರ್ಪ ಸಂದು ಪಾಡ್ದಾನ ಉಂಡತೆ ಸರ್ಪ ಸಂದು ಐನು ಪನಿಯರ್ ಉಂಡು ಓ ಅವಿಂಚ ಅವಿಂಚ ಬತ್ತಂಡು ನಮಕ ಮೂಲ ತಗೊಂಡ ಮಹಾಭಾರತರ ಕದ್ರುನ ಕತೆ ಬರ್ಪುಂಡು ಕದ್ರುನ ಕತೆ ಕದ್ರುವಿನತನ ಕತೆ ಒಂಜಿ ಆಲೆಗೆ ಒಂಜಿ ಬೇನೆ ಬನ್ನಾಗ ಈತು ತೆತ್ತಿ ಬರ್ಪುಂಡು ರಡ್ಡು ಬೇನೆ ಬನ್ನಾಗ ಈತು ತೆತ್ತಿ ಬರ್ಪುಂಡು ಪೂಜಿ ಬೆನ್ನಾಗ 7 10 ಬೇನೆ ಮುಟ್ಟ ಬರ್ಪುಂಡು ಅಲ್ಲಿ ಐನಿ ಪಾಡ್ದನ ರೂಪಾಯಿ ಪನ್ಪೇರು ಅವು ಅವು ಪನ್ನೋಡು ಪನ್ನೆ ಹಿಡ್ದಕ್ಕ ಪೂರ ಅರ್ಧಲ ಪೂರ ಪೂಜಿದು ಹೊಡ್ದು ಒಂದು ಪಾಡ್ಯಾರ ಅಜ್ಜಿ ಬರಿ ಮೈ ಮೈಕ್ ನಾಗನ ಅದೇಡಿ ಮಂಡದ ಬರೆ ಬರೆ ಪಾಡ್ದು ತರಕ್ ಒಂದು ಪಾಡ್ದು ಐಕೊಂಜಿ ಒಂದು ಪತ್ರ ಉಂಡು ಬಿಲ್ಲು ಬಾಣ ಲಕ್ಕನೆ ಸಂಕೇತ ಆಯುಧ ಉಂಡು ಕರ್ಂಬುದ ಕರ್ಂಬುದ ಒಂಜಿ ಮರ ಉಂಡು ಜಾತ ಮರ ಆಯ್ತು ಒಂಜಿ ಗೆಲ್ಲು ಆಯ್ತು ಆ ಮರತ ಬುದರ್ ಇಂಕ್ ಮರ್ತ ಹೋತು ಪಾಲದ ಮರಣ ಹತ್ತತ್ತು ಎಲ್ಲಿ ದಯ್ಯು ಕಾಡಿಡು ಬರ ಉಪ್ಪುಂಡು ಐನು ಪತ್ತೊಂದು ಐನು ಪತ್ತು ಕೈಕ್ ಪಣೆ ಛತ್ರ ಅಂದು ಉಂಡು ಪನ್ನೆ ತತ್ರ ಅಂದ್ ಪಣೆ ಛತ್ರ ಬೊಳ್ಳಿದ ಬರ ಮಲ್ತೇರು ಅಂಡ ಮೂಲ ಅವು ಪಣೆ ಛತ್ರ ಅಂದನ್ ಪನ್ನೆ ಪ್ರಾಮುಖ್ಯ ಅವೇ ಅಂದ್ ಬರ ಆಡಂಬರ ಜಾಸ್ತಿ ಆದನತೆ ಅಂದ ಊರ ದೈವನೇ ಮಾಡು ಅಪ್ಪಗ ಬತ್ತದು ಐಕ್ ಬತ್ತು ಕುಂದ್ರೆ ಈ ಮೀನು ಹಾಕ್ಲು ಮಾತ ಉಂತೇರು ಅಲ್ಪನೆ ಕೈತಾಲು ಅಪ್ಪಗ ನಲಕೆದ ಜನತ ಹೊರಿಯೆ ಕಟ್ಟುನ ಎತ್ತಂದು ಹೊರಿಯೆ ಆಯ್ ಪನ್ಪೆ ಎಂಕಲ್ನ ಬರಿಯಲ್ಲಿ ಎತ್ತದು ದರಿಪುಲೇ ಪನ್ಪೇರು ಏರ್ನ ಬರಿಲೆತ್ತದು ಎಂಕಲ್ನ ಬರಿಯಲ್ಲಿ ಎತ್ತದು ಇದು ಎಂಕಲ್ನ ಕುಂಜಾದನ ಬರಿ ನಿಕಲ್ನ ಬರಿಲೆತ್ತದು ಕುಂಜಾದನಕ್ಲೆ ನಲಿಪುಲೆ ದರಿಪುಲೆ ಬಂಡ ಮಾತು ದರ್ಶನ ಅಕ್ಲೆ ಮಾತಾಡಲ್ಲ ಅವು ಅಪಗ ನಲಿಕೆದಾರ ಬಣ್ಣ ದೈವ ಬಣ್ಣ ಅಂಚದ ನಾವು ಏಬಲ ನಮ್ಮ ಆ ದೈವ ನಿಕ್ಲೆ ಬಣ್ಣ ಈ ಬರಿ ತಕ್ಲೆಗೆ ಆ ದೈವ ತೊಡಗುನು ದೈವ ಅಲ್ಪ ಪನ್ಪುಜಿ ದೈವದ ಪರವ ದೈವ ಬನ್ನಿ ಪಿರೌಡ್ ಆಕಳನೊಟ್ಟಿಗೆ ಬರ್ಪಿರತ್ತೆ ವಿಷ ಮಕ್ಕಳನೊಟ್ಟಿಗೆ ವಿಷ ಮಕ್ಕಳು ಬತ್ತನೆ ಬತ್ತನೆ ಪಿರ ದರಿಪುಲೆ ಐತನ್ನ ಬರಿ ಕಂಚಾದನ ಬರಿ ದರಿಪುಲೇ ಬಡ್ಜ ಕಂಚಾದನಗಳೇ ಇದನ್ನ ಒತ್ತರ ದರಿಪು ದೈವದ ಅನುಗ್ರಹ ಆರು ದೈವ ಪಾತ್ರೆನ ಪಿರೌಡಿತ್ತಿನ ದೈವ ಪಾತ್ರೆ ನುಡಿಗೋರ್ ರಜ್ಜ ಅವು ಹಿಡಿದು ಬೊಕ್ಕ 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 ಅಪ್ಪಗ ಮಾತೆರೆಗಲ ಏರಿ ಎಣ್ಣೆ ಕೊಡ್ತಾನೆ ಮಾತೆರೆಗಲ ಬಾಕಿ ದೈಕ ದೈವ ಸಂದು ಪನೋಡತ್ತೆ ನಿಕ್ಕ ಸಂದು ಪನೋಡು ಕಾಲೆ ಆ ಒಂಜಿ ವಾಕ್ಯಡೆ ಅವೇ ಒಂದು ವಾಕ್ಯಡು ಮಾತ್ರೆಗಳ ಮದಿಪು ಬಣ್ಪನೆ ಪಾರಿ ಬಣ್ಣ ದಾಳಜಿ ಖಾಲಿ ದರಿಪುಲೇ ನೀತ್ ಬಂಡೆಯವು ಅವಳ ಒಂದು ಟಾಸೆ ಡೋಲು ದಾಳಜ ಒಂಜಿ ಎಲ್ಲೇ ಒಂಜಿ ಡೋಲುಡು ಪಂಡ ಅತ್ತೊಂಜಿ ತೆಂಬರೆ ತೆಂಬರೆ ಆತ ಒಂಜಿ ಭಯಂಕರ ಅವಳ ಮೀದು ಬತ್ತದಾಗ ಆ ಜಾಗಿಗೆ ಎತ್ತಿನ ಕೂಡಲೇ ಕೆಲವೊಂದು ಮೈಟ್ ಬರ್ಪುಂಡು ಅದೇ ಒಂಜಿ ಶಕ್ತಿ ಅವು ಆ ಶಕ್ತಿ ಅವು ಅಂದ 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 ಅಂಚ ಐನು ಐಟ್ ಅಪ್ಪ ಸರ್ಪೆಯವು ಸಂಕಪಾಲ ಕಿರಿಯ ಕರಿಯ ಸಂಕಪಾಲ ಕರಿಯ ಸಂಕಪಾಲ ಬೊಲಿಯ ಬಿಳಿಯ ಸಂಕಪಾಲ ಆ ಕೂಳು ರಡ್ಡು ಮುಡಿದೆ ಪೆರುಂಡು ಅಣ್ಣ ಆ ಕಟ್ಟನದುಂಡತೆ ಐನಕ್ಕೆ ಬಲಿ ಬರೋಡು ಅವೇನು ಬತ್ತೊಂಬರಿ ಇತ್ತೆ ಅವಲು ಬರ್ಪನೆ ಕಣ್ಣಿ ಉಲ್ಲಾಲ್ದಿಲ್ಲ ಕರಿಯ ಸಂಗಮ ಆಲೆಲ್ಲ ಬುಳಿಯ ಸಂಗಮ ಆಲಗಲ ನಂಗೆ ನೇಮ ನೇಮ ಅತೆ ಅವು ರಡ್ಡು ಜನಕ್ಕೆ ಬರ್ಪುಣ ಸಂಗಮಾಲೆ ಬರ್ಪುಣ ಪಂಡ ಎಲ್ಲಿ ಅನ್ನೇರು ನೇಲಿ ಅನ್ನೇರು ಆಗ್ಲೇ ಹೋದರೆ ಎಲ್ಲಿ ಎಲ್ಲಿ ಅನ್ನೇರು ನೇಲಿ ಅನ್ನೇರು ಎಲ್ಲಿ ಅಕ್ಕೇರು ನೇಲಿ ಅಕ್ಕೇರಾ ಪಂಡ ಪ್ರಾತಿನಿಧ್ಯ ಎಲ್ಲಿ ಎಲ್ಲಿಯ ನೇಲಿ ಎಲ್ಲಿ ಅಕ್ಕೇರತ್ತು ಎಲ್ಲಿ ಅಕ್ಕೇರು ನೇಲಿ ಅಕ್ಕೇರು ಎಲ್ಲಿ ಅನ್ನೇರು ನೇಲಿ ಅನ್ನೇರು ಅಂಚ ಎಲ್ಲಿ ಅಕ್ಕ ನೇಲಿ ಅಕ್ಕ ಮಂಚ ಆಕುಲ್ ಮೆಗ್ದಿ ಬೇಲಿ ಮೆಗ್ದಿಯಲ್ಲ ಸುರುಕಿತ ನಮ್ಮ ಉಳ್ಳಾಕ್ಲೈಟು ಕಿನ್ನಿ ಮಾನಿಗತ್ತೆ ಆಯ್ ದುಂಬು ಉಂಬೆ ಪಿರವ ಬರ್ಪುಣೆ ಕೋಟಿ ಜನ ಇರ್ನಂಜೆ ಫಲ ಮೆಗ್ಗೆ ಫಲ ಅಂಚ ಅವೆಲ್ಲ ಕಡೆ ಅಂಚ ಈ ಸರ್ಪಕೋಲನ ಯಾನ್ ತೂಪೆ ಆ ಸರ್ಪದ ಲಕನೆ ಭಾರತೊಂದು ಬರ್ಪುಂಡು ಅವು ಕೋಲದ ಕಾಂಡದ ಅವು ಕಾಂಡ ಅವು ಮರಿಕಲ ಮರಿಕಲ ಕಾಂಡದ ಕಾಂಡದ ಮರಿಕಲ ಒಂದಿತ್ತೆ ನಿಗಲ ಎಲ್ಲಿ ಅನ್ನೀರ್ ನೆಲ್ಲಿ ಅನ್ನೀರ್ನ ಸಿರಿಮುಡಿ ಆದ ನೇಮ ನೇಮ ಅವ್ರ ಅಡ್ಡು ಸರಿ ಸಿರಿಮುಡಿ ಪೆರುಂಡು ಅವರ ಮಕ್ಕಳು ಹೊರ ಹಾಕಲ್ಲ ಎಲ್ಲಿ ಅಕ್ಕ ಎಲ್ಲಿ ಅಣ್ಣೆ ನೇಲಿ ಅಕ್ಕ ನೇಲಿ ಅಣ್ಣೆ ಮಾತೆರೆಗಳ ಸಿರಿಮುಡಿ ಒಂಜೆ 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 ಅವು ಪಾಲದ ಕಟ್ಟಿನ ಒಂಜೆ ಅದನ್ನೇ ಕಟ್ಟದು ಕಟ್ಟದು ಎಲ್ಲಿ ಅನ್ನರಿಗೆ ನೇಲಿ ಅನ್ನರಿಗೆ ಇನ್ಯಕ್ಕೆಗೆ ನೇಲಿ ಅಕ್ಕೆಗೆ ನೇಮ ನೇಮ ಸೂರ್ಯೋದಯದ ಹೊರತುಗು ಕಣ್ಣಿಲ್ಲದೆ ಆರು ಉಂಡು ಅಂದು ಐಡ್ದು ಬೊಕ್ಕ ಈ ಸರ್ ಈರು ಪರ್ನ ಸರ್ಪ ಎಣ್ಣೆ ಸೂರ್ಯೋದಯ ಓವು ಉದಯ ಈ ಕಣ್ಣುಲಾಲ್ದಿ ಕುಡವರ ಉಂಡು ಎಣ್ಣೆ ಸ್ನಾನ ಅವಡು ಕೂಡ ಸ್ನಾನ ಪಿರ ನಮ್ಮ ಕತ್ತಲೆಗೆ ಎಂಚ ಕಟ್ಟುವಂತ ನಿಗುಲು ಅಂಚಿನ ಅವೇ ಪ್ರಕಾರ ಒಂಜಿ ಒಂಜಿ ಕೂಡ ಶುದ್ಧ ಶುದ್ಧ ಮುದ್ರಿಕೆ ಅದೇ ಕೂಡ ಬರಡು ದಾಯಕದ ಮಂಡ ನಮ್ಮ ಜೆತ್ತು ತುಪ್ಪ ಮಲ ಮೂತ್ರ ಅಂಚಪುರ ಮಂತು ತುಪ್ಪ ಆಂಡ ಸೂರ್ಯೋದಯ ಹೊರ್ತು ಆಲ ಅಪ್ಪೆ ಬಣ್ಣಾಗ ಪಿರ ಶುದ್ಧ ಆಡು ಸೂರ್ಯೋದಯ ನಾಲ್ನೇ ಜಾಮಂದ ಬರ್ತು ಕುಡಬಹುದು ಎಣ್ಣೆ ಬರ್ತದೆ ಕುಡ ಮೀದು ಬತ್ತು ಕುಡ ಉಲ್ಲಾಲಿ ಬರಡು ಉಲ್ಲಾಲಿ ಬರ್ತದ ಆಯಿ ಬೊಕ್ಕ ಆಯ್ ಬಣ್ಣ ಬಣ್ಣ ಲಂಚನೆ ಐತೆ ಕಟ್ಟುನಾರು ನಲಿಕೆದ ಸಮುದಾಯದಾರು ಉಂಡತೆ ಅವೇ ಬಣ್ಣತ್ತು ಅವೇ ಬಣ್ಣ ಪಿರ ಪೂಜೋಡಾರು ಅವೇನು ದೆತ್ತದು ಕುಡ ಮೀದು ಬತ್ತು ಕುಡ ರಡ್ನೇ ನೇಮ ರಾತ್ರಿದ ಇರ್ಲದ ನೇಮ ಅಂಡ್ ಒಂದು ಕಾಂಡದ ನೇಮ ಕಾಂಡದ ಬ್ರಾಹ್ಮಿ ಮುಹೂರ್ತದ ನೇಮ ಅವೇ ಕಟ್ಟು ಕಟ್ಟಲ್ಲಿಡು ಅಂದು ಅಂದು ದೆತ್ತ ಸಿರಿಮುಡಿ ದೆತ್ತದು ಮಾರಿಕಲ ಸೇವೆ ಎಂದು ಅಪ್ಪಗ ಎಂಕಲ್ನ ನಾಗವನ ಮಲ್ತಾತೆ ಐಕ್ ನಾಗೆ ಬರೋಡತ್ತ ಬರಡು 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 ಅವು ಸಂಕೇತವಾದ ನಾಗೆ ಬರ್ಪುಂಡು ಐಕ್ ಒಂದು ಪಾಡ್ಯಾರ ಗಡಿ ಪಾಡ್ಯಾರ ಸುತ್ತ ವೈಟ್ ಪರಿಧಿ ಕೊಟ್ಟು ಕೊಟ್ಟುಡು ಅವು ಬರಿಯರ ಜಾಗೆ ಬರಿಯರ ಜಾಗೆ ಬರಿಪನ ಸಾದಿ ಬೀದಿ ನಾಗ ಬೀದಿ ಅಲ್ಪ ಆಯ್ತಾ ನರ್ತಕ ಅಲ್ಲಿ ಜೆತ್ತುಪೇರು ನಾಗನಕನೆ ಮೋನಿಗೆ ನಾಗನಂದು ಕಟ್ಟಿರುಂಡು ಪಾಲದೇನೆ ఆయన ಕಟ್ಟರು ಕಟ್ಟದು ಬಂದಾಗ ಪ್ರಾರ್ಥನೆ ಮಾಡ್ಬಿಡಿ ಎಂಕಲ ಮತ್ತೆ ಹಿರಿಯರು ಬತ್ತನ ಮರ ನಾಗ ಪ್ರಾರ್ಥನೆ ಮಾಡಿ ಬರ್ಬೋದು ಮೈಟ್ ಬರ್ಬೋದು ಅಲ್ಪ ಜೆತ್ತನ ಅಲ್ಪನೆ ಅದು ಪರ್ತೊಂದು ಬರ್ಬೋದು ಬಕ ಪರ್ತೊಂದು ಬತ್ತದು ಆ ಅಡೆಗೆ ಬರ್ಕೊಂಡು ನಾಗನ ಬನತ ಅಡಿಗೆ ಅಂದ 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 ಕುಕ್ಕಂಬಿಲದ ಅಡೆ ಬರ್ಕೊಂಡು ಅವು ಅಂಡ ಸ್ಟೆಪ್ ಸ್ಟೆಪ್ ಬತ್ತದಕ್ಕೆ ಬಚ್ಚುಡು ಅಂತ ರೆಸ್ಟ್ ಅಂಡ ವಿಶ್ರಾಂತಿ ಮಲ್ತ ವಿಶ್ರಾಂತಿ ಮಲ್ತ ಬರ್ಕೊಂಡು ವಿಶ್ರಾಂತಿ ಬಂದಾಗ ಐಕ ರಡ್ಡಿ ನಾಗನಾಕ್ಲೆ ಉಪದ್ರ ಕೊಡ್ನಾಕ್ಲೆ ಪೂರ್ವ ಕಾಲಡಿ ಇತ್ತೇರಿಗೆ ಅವು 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 ಏರ್ದಕ್ಕನು ಬ್ರಾಣಿ ಅಕ್ಕಲು ಈ ಒಂದು ಆತೇರು ವೇಷ ಬದಲಾದ ನಾಗನ ಶಕ್ತಿ ನೆಟ್ಟು ಅಕ್ಕಲೈಕ್ ದಕ್ಕನು ಅಂದ್ರೆ ಈ ನಾಂದೇನು ಕೊರ್ದಿತ್ತು ದಕ್ಕನು ಉಪದ್ರ ಉಪದ್ರ ಅಪ್ಪಗ ಸುಯಿಂಪುಂಡು ಸುಯಿಂಪುಂಡು ಮೊನೆ ದಕ್ಕನಾಗ ಎತ್ತೊಲಾಕಿಂಚ ಸುಯಿಂಪುಂಡು ಸುಯಿಂಪುಂಡು ಅಂಚಿಗೆ ಇಂಚಿಗೆ ಪೂರ ಸೂಪುಂಡು ಏರು ವೇರು ದಕ್ಕನು ಅಂಡದು ಮಕ್ಕಳು ದೆಂಗದಕುಲು ವೇರು ಆಮೇಲೆ ಓದು ವೇರು ಕೂಡ ವೇರ್ಲಜ್ಜೆ ಕೂಡ ಹೋಗುಂಡು ಇಂಚೆ ಒಂದು ರಡ್ಡು ಮೀಸ ಇಂಚೆ ಆದ್ಬೋದು ಆ ನೆಕ್ಕಾಡೆ ಬರ್ಬೋದು ಅಲ್ಪ ಬೋದು ತೂಪುಂಡು ಮಿತ್ತು ತೂ ಐಕೆ ಮಿತ್ತಾರುಂಡು ಐಕೆ ಮಿತ್ತಾರೋಡು ಅವು ಫಸ್ಟ್ಗೆ ಪೂರ್ವ ದಿಕ್ಕುಗಾದು ಮೂಡೈಗೆ ಮೋನೆ ಮಾಡಿ ಮಿತ್ತಾರುಂಡು ಅಲ್ಪ ಜೆಪ್ಪುಂಡು ಐಟೆ ಜೆಪ್ಪುಂಡು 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 ಅಂಡ ಪತ್ತನೋಡು ಅಂದ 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 ಕೂಡ ಮಕ್ಕಳು ದಕ್ಪೇರೆ ದಕ್ಕಣ ಕೂಡ ಸುಯಿಂಪುಂಡು ನಾಗಲಕ್ಕನೆ ಸುಯಿಂತದ್ದು ತೂಪುಂಡು ಅಂಚಿ ತೂದು ಅಂದ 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 ಅವು ಅಂಚಿಗೆ ಮಗ್ರುಂಡು ಮರ ಕಟ್ಟನುಂಡತೆ ಅವು ಫುಲ್ ಪೂರ್ತಿ ಬೆಂಡ ಉಂಟು ಬೆಂಡ ಅದು ಮಗುಂಡು ಅಲ್ಪ ಜೊತೆ ಕುಡ ದಕ್ಕೆ ಕುಡ ಲಕ್ಕದು ಲಕ್ಕುಂಡು ಲಕ್ಕದು ಈ ಮೇಕು ಬರ್ಕೊಂಡು ಅಂದ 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 ಇದು ಇಂಚ ನಾಲ್ಕು ದಿಕ್ಕುಗಳ ಬರಿಯರು ಉಂಡು ನಾಲ್ನೇ ಲಾಸ್ಟ್ ದಿಕ್ಕಿರ್ಬೋದು ಜಾತದ ಎತ್ತು ಮಗರುಂಡು ಮಗರದ ಆತನ ಆಯ್ತಾ ಇನ್ನು ಮುಗಿಂದು ಅಲ್ಪ ಬೊಕ್ಕ ಬೊಂಡ ಪಾರ್ಕೊಂಡು ಅಡೆಗೆ ಮುಗಿಂದು ಅಡೆಗೆ ಮುಗಿಂಡೆ ಐಕ್ ಕಾಲಿ ಬೊಂಡ ಮಾತ್ರ ಮರಿಕ್ಕಲ ಅತೆ ಅಣ್ಣ ಉದಯಣ್ಣ ಇತ್ತೆ ನಮ್ಮ ಬಾಕುಡ ಸಮುದಾಯ ಒಂದು ಹಿಂಗೊಂಜಿ ಬಾರಿ ಅದ್ಭುತ ಅಂದ್ಕೊಂಡೆ ನಂಜಿ ರಡ್ಡು ಕಡೆ ಎಲ್ಲ ಬೈದೆ ರಡ್ಡು ಮೂಜಿ ಕಡೆ ಬೈದೆ ನಿಕಲ್ ನಾವು ಉದ್ಯಾವರ ಮಾಡದ ಮುರಣಿ ಕಡೆ ಬತ್ತೆ ಅಡೆ ನಮ್ಮ ಕೊಡಂಚೀರು ಅಡೆಲ್ಲ ಬೈದೆ ಒಂದೇನು ತೂಡಂತೆ ಬತ್ತೆ ನಾವು ನಿಕಲ್ ಒಂಜಿ ಅದ್ಭುತ ಅಂದದಾದಕ್ಕೆ ಈ ಪದ್ನಾಜಿ ಜಾಗೆ ಪದ್ನೆನ್ಮ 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 ಇಲ್ಲಿ ಆ ಪದ್ನೆನ್ಮ ಇಲ್ಲಿ ಒಂಜಿ ರಡ್ಡಿ ಹೆಚ್ಚು ಇರುವ ಇರುವ ಪದ್ನೆನ್ಮನೆ ಆ ಪದ್ನೆನ್ಮಗು ದಾದ ಬುದಾರ ಬಣ್ಣಪನೆ ಪದ್ನೆನ್ಮ ಸ್ಥಾನ ಅಂದ ನಾಲ್ಕು ಸ್ಥಾನ ಪದ್ನೆನ್ಮ ಸ್ಥಾನ ಪದ್ನೆನ್ಮ ಸ್ಥಾನ ಈ ಪದ್ನೆನ್ಮ ಸ್ಥಾನ ನಿಕ್ಲಿಗಿತ್ತೆ ಬಾಕುಡ ಸಮುದಾಯ ಒಟ್ಟು ಬರಿ ಏತು ಇದು ಪದ್ನೆನ್ಮ ನಿಜವಾದ ಪದ್ನೆನ್ಮ ಮತ್ತೆ ಇರುವ ಇರುವ ಅಂಚ ಪಂಡ್ರೆಜ್ಜಿ ಎಂಕ್ಲು ಇರುವ ಅಂದ್ ಪಂಡ್ರೆಜ್ಜಿ ಪದ್ನೆನ್ಮ ಪದ್ನೆನ್ಮ ದುಳ ಇದೆ ಅದ್ ಪದ್ನೆನ್ಮ ಬರಿಕೆ ಸೇರಣಿತ ಒಂಜಿ ಬರಿ ಹಿಡಿದು ಒಂಜಿ ಬರಿ ಇತ್ತ ಈರ್ನ ಬರಿ ಕಂಚ ಕಂಚ ನಿಖಲ್ನ ಅಮೆ ಸೂತಕ ಕಂಚನ್ನ ಕುಂಜನನ್ನ ಅಮೆ ಸೂತಕೊಂಡ ನಿಖಲ್ ಆರ್ನ ಸೂತಕ ಇರಗಿಜ್ಜಿ ಈರ್ನ ಸೂತಕ ಅಗ್ಲಗಿಜ್ಜಿ ಒಂಜಿ ವೇಳೆ ನಿಖಲೆಗೆ ಸೂತಕ ಬತ್ತನ ಅಕುಲ್ ಬತ್ತ ನಿಖಲ್ನ ಪೂಜೆ ಅಲ್ಪಲ್ಯ ಈ ಜವ ಒಂಜೊಂಜಿ ಸ್ಥಾನ ಉಂಡತೆ ಆ ಸ್ಥಾನ ಸೂತಕಂಡ ಬಾಕಿ ಈ ಸೂತಕ ಪದ್ನಾಜಿ ಮರನಾಡ ಪದ್ನಾಜಿ ಕರ್ನಿ ಪದ್ನಾಜಿ ಕರಡು ಪೆದ್ದಂಡ ಪೆದ್ದಿನ ಅಮೆ ಆಮೆ ಏತ್ ಅವಲ ಪದ್ನಾಜಿ ಅತ್ತ ಇತ್ತ ಪದ್ನಾಜಿ ಮಲ್ತ ಇರ್ದು ಮೂರ ಪೂರೋಡಿ ಏಳು ಎಣ್ಮ ಇತ್ತನ ಪೆದ್ದಂಡ ಪದ್ನಾಜಿ ಸೈತಂಡ ಪದ್ನಾಜಿ ಅತ್ತ ನಂಗೆ ಸೂತಕ ಅವು ಕಡ್ಡಾಯವಾದ ಉಂಡ ಆ ಬರಿಕ್ ಮಾತ್ರ ಒಟ್ಟು ನಿಕ್ಲೆಟ್ಟು ಪದ್ನೆನ್ಮ ಬರಿ ಇತ್ತ ಇರುವ ಬರಿ ಆವಡುಂದಂಡ ಒಂಜಿ ವಿಶಾಲವಾಗಿ ನಂಚಿತ್ತನ ಸಮುದಾಯ ನಿಕ್ಲ ಭಾರಿ ಮಲ್ಲ ಸಮುದಾಯ. ಆಂಡ ಈ ಸಮುದಾಯದ ನಮ್ಮ ಆರಾಧನೆ ನಮ್ಮ ಪನ್ಪ ಇತ್ತೆ ಉಳ್ಳಾಲ್ತಿನ ಕಣ್ಣಿ ಉಳ್ಳಾಲ್ತಿನ ಆದಿಪ್ಪು ನೇಲಕ್ಕೆನ ಆದಿಪ್ಪು ಅಂಚನೆ ಮುಕುಲ್ನ ನಮ್ಮ ಎಲ್ಯನ್ನೆ ನೇಲ್ಯನ್ನೆರ್ನ ಅರಿಕಾಲದ ಪೂರ ನಮ್ಮ ಮಲ್ಪ ಈ ನಮ್ಮ ಸಮುದಾಯದ ದೈವಸ್ಥಾನಕ್ಕೆ ಅವು ಇಂಚೆನೆ ಒಂಜಿ ಚೌಕಟ್ಟು ಬಣ್ಣದುಂಡ ದೈವಸ್ಥಾನ ಇಂಚೆನೆ ಆವಡು ಬಣ್ಣದುಂಡ ದೈವಸ್ಥಾನ ಇಂಚ ಸ್ಥಾನ ಅವು ಇಂಚೆನೆ ಆವಡು ಇಜ್ಜಿ ಇಜ್ಜಿ ಹೌದಲ್ಲ ಸ್ಥಾನದ ಆಯಾ ಕಟ್ಟು ಇಂಚ ಬೋಡು ಪದ್ದೆನ್ಮ ಸ್ಥಾನದ ಕಟ್ಟು ಅವು ಒಂಜೇ ಕಟ್ಟು ಮಾತ ಒಂಜೇ ಆಯುಡ ಎಂಕ್ಲೆಗ್ ಅತ್ತು ಅಂಚತ್ತು ಸ್ಥಾನದ ಆಯಾ ತೊಂದರೆ ಜಿ ಕಟ್ಟುನ ಇಟ್ಟು ಅಂಡ ಈ ಕಟ್ಟುಂಡತೆ ಈ ಕಟ್ಟುಪಾಡು ಪೂರ ಒಂಜೇ ಲೆಕ್ಕ ಬರಡು ಒಂಜೇ ಲೆಕ್ಕ ಎಂಕ್ಲೆಗ್ ಇತ್ತೆ ಪದ್ನೆನ್ಮ ಸ್ಥಾನದ ಕಟ್ಟು ಯಾಪ ನಾನೈತೆ ಫೆಬ್ರವರಿ ಎಂಕ್ಲೆಗ್ ಕುದಿಬಾಡ್ನೆ ಆ ಕಟ್ಟು ಪಾಡ್ನ ಹಿಡಿದು ಬೊಕ್ಕ ಆ ಫೆಬ್ರವರಿ ಕುದಿಬಾಡ್ನ ಆ ಫೆಬ್ರವರಿ ಸಂಕ್ರಾಂತಿಗೆ ಒಂಜಿಗೆ ಕುದಿಬಾಡು ಸಂಕ್ರಾಂತಿ ಇತ್ತೆ ನಾನ ಬರ್ಪುನ ಜನವರಿ ಬರ್ಪಿ ಸಂಕ್ರಾಂತಿಗೆ ಎಂಕ್ಲೆಗ್ ಪದ್ನೆನ್ಮ ಸ್ಥಾನ ಕುದಿವಾಡ್ನ ಕೆಲವರು ಇತ್ತೆ ಪರ್ಬಗು ಕುದಿವಾಡ್ನ ದೇವಸ್ಥಾನ ಒಳ್ಳೇರು ಬೇಗ ಬೇಗ ಕೆಲವು ಅವು ಅಂಚುಂಡು ಅಂಡ ನಿಜವಾದ ಆ ಕುದಿ ಪಾಡ್ನ ಹಿಡ್ದಕ್ಕ ಎಂಕಲ್ನ ಸಮುದಾಯಡ್ ಬೇತೆ ಓಲ ಒಂಜಿ ಶುಭ ಕಾರ್ಯ ನಡಪೆರೆ ಪಂಡ ಪದ್ನೆನ್ಮ ಬರಿಟ್ಲನ ಪದ್ನೆನ್ಮ ಬರಿಟ್ಲ ಪದ್ನೆನ್ಮ ಬರಿಟ್ಲ ಮದಿಮೆ ಮಸ್ತಿರಿ ಓಲ ಪೆದ್ವಿನ ಪೆದ್ವಿನ ಪೊಂಜೋಗುಲ ಸೈತನ ಅವು ದೇವರನ ಭಗವಂತನ ಚಿತ್ತ ಬಾಕಿದ ನಮಾಜ್ ಮಲ್ಪುನಂಚ ಆಟ ನೇಮ ಕೋಲ ತಂಬಿಲ ಉತ್ಸವ ಮದಿಮೆ ಓಲ ದೈವಳ್ನ ನೇಮ ಕೋಲ ಬುಡುಂದಂಡ ಬೇತೆ ಬೇತೆಜ್ಜಿ ಅವಳು ಒಂಜಿ ಜಾಲು ಕುರ್ದಿ ಕುಟ್ಟಿರ ಅಂತ ಇಜ್ಜಿ ಪ್ರತ್ಯೇಕ ಆಯನ ವೈಯಕ್ತಿಕ ವೈಯಕ್ತಿಕ ಇಜ್ಜಿ ಬೇತೆ ವಾ ದೈವಗಳ ತಂಬಿಲ ಗೊರ್ರೆ ಇಜ್ಜಿ ಅವು ಅತ್ತಂದೆ ಈರೆ ಕಡೆ ಪಂಡರತ್ತೆ ಕಣ್ಣುಳ್ಳಾಲ್ದಿ ಈ ಕಣ್ಣುಳ್ಳಾಲ್ದಿ ಅಂಡ ಈ ಪದ್ದೆನ್ಮ ಸ್ಥಾನಡಿತ್ತನಂಚಿನ ದೈವ ಅಂದಂಡ ಕಣ್ಣುಳ್ಳಾಲ್ದಿ ಕಣ್ಣುಳ್ಳಾಲ್ದಿ ನಾಳೆಗೆ ಏತ್ ಜಾಗ್ರತೆ ಬೋಡುದಂಡ ಆತೇ ಜಾಗ್ರತೆ ದುಂಬುದಕ್ಲು ಮಂತದೇ ದೇನ್ ಮಂಡ ಎಂಕ್ಲೆಗ್ ಒಂಜಿ ಹಿಂದೂ ಪತ್ತೇರುಂಡು ನೆರಿ ಇಂಚ ನಮ್ಮ ಒಂಜಿ ನಮ್ಮ ಕುಂಟು ದರ್ಶನೋಡು ರಡ್ಡು ಹಿರಿಯ ಅಕ್ಲು ಕಾರಣ ಪಾಡ್ನ ಅಕ್ಲು ಉಳ್ಳಾಲ್ದಿನ ಅಕ್ಲು ದರಿ ಬತ್ತುನೆಂದು ಅನ್ಪೇರು ಉಳ್ಳಾಲ್ದಿಗೆ ಅವು ದಾಯ ಬತ್ತುನೆಂದು ಪಂಡ ಅಲೆಗ್ ಒಂಜಿ ಪಣಿ ಮೈಂದು ಸಂತ ಅಲೆಗೆ ಬುರಿಯರ ಬಳ್ಳಿ ಅಲು ಮುಕ್ಕಾಲು ಮೋಜಿಗಳಿಗೆ ಮೂಜಿ ಸುತ್ತಾಲ್ನ ಬಳ್ಳಿ ಉಳ್ಳಾಲ್ದಿನ ಕಾರಿಗೆ ಕಾರ್ದಡಿಕದಲ್ಲ ಬಾಡುಂಡ ಕಾರ್ದಡಿಕ್ಕ ಅವು ನೆಕ್ ಯಾಪ ನಮ್ಮ ಈ ನಾಗ ಬೆರ್ಮೆರ ಸೇವಗು ಮನ್ಪುರಿ ಪಾವಡೆ ಸಾನೋಡು ಪಾಡುಜೆರು ಆಲ್ನ ಬಲಿನ ಅಂಡ ಆಲ್ನ ಮಿತ್ತು ಆಲ್ನ ಕಣ್ಣು ಮಿತ್ತು ಅನ್ಪೇರು ಅಲ್ಲಿಗೆ ತಿರ್ತು ದೃಷ್ಟಿ ಮಿತ್ತು ಅಲ್ಲ ದೃಷ್ಟಿ ಅಪ್ಪ ಆಲ ಮಿತ್ತು ತೊಂದೆ ಪೋನಾಗ ಅಲ್ಲ ಈ ಬೂರ್ರ ಬಲ್ಲಿಂದ ನಾತ್ತು ಜಾಗೃತೆ ಆಲಿನ ಈ ದರಿ ಪಾಡ್ದು ಅವು ನಿಜವಾದ ಎಂಕಲ್ನ ಒಂಜಿ ಪೂರ್ವ ಪೂರ್ವ ಬಾಕಿ ದಕ್ಕಲು ದರಿ ಬತ್ತೊಂದು ಬಾಕಿ ದರ್ಶನ ಬರೋದು ಉಪ್ಪುಂಡು ಮೂಜಿ ಕಾಲು ಬಳಿ ಕಾಲು ಜಿಂಜ ಪಾತ್ರೆದ ಅಲಜ್ಜಿ ಪದ್ನೆನ್ಮ ಸ್ಥಾನದ ಆಯತಿದ್ವಲು ಪ್ರತಿ ಒಂಜಿ ಸ್ಥಾನದ ಲೆಪ್ಪೆರುಂಡು ಲೆಪ್ಪೆರುಂಡು ಇತ್ತೆ ಆರ್ನ ಸ್ಥಾನೋಡು ನೇಮ ಪುಂಡ ಆರ್ನ ಸ್ಥಾನ ಬುಡ್ದು ಬಾಕಿದ 17 ಸ್ಥಾನನು ದೈವ ಲೆಪ್ಪೊಡು ಲೆತ್ತದು ಅಕೇರಿಗೆ ಆಸಾನ ಅತ್ತು ಲೆಪ್ಪೆರು ಜಾಕೇರಿಗೆ ಅಕ್ಲೆಗೆ ಒಂಜಿ ನುಡಿ ಕೊರ್ದು ಬೋಪುಂಡು ಬಾಕಿದ ಅಕ್ಲೆಗೆ ಒಂಜಿ ಮರ್ಯಾದೆ ಕೊರ್ರೆ ಮರ್ಯಾದೆ ಕೊರ್ರೆ ಮಂಡ ಒಂಜಿ ಬಚ್ಚಿರ ಬಜ್ಜಿ ಅವು ಪೂರ ಕೊರ್ದು ಅಕ್ಲೆಗೆ ಒಂಜಿ ಅಲ್ಪ ಅಲ್ಪದ ಒಂಜಿ ಒಂಜಿ ಸ್ಥಾನದ ಹಿರಿಯ ಆಕ್ಲು ಒಂದು ಉಪ್ಪಿರತ್ತೆ ಆಕ್ಲು ಬತ್ತದು ಒಂಜಿ ಮರ್ಯಾದೆಯಿಂದ ದೆತ್ತೊಂದು ಅಂಚ ಅಂಚ ಪೂರ ಒಂಜಿ ಕಟ್ಟು ಎಂಕಲ್ನ ಬಾಕುಡ ಸಮುದಾಯ ಅಂದ್ ಉಳ್ಳಾಲ್ದಿನ ಕಟ್ಟಂಚ ಇತ್ತೆ ನಮ್ಮ ಇಡೀ ಬಾಕುಡ ಸಮುದಾಯಡ್ ಈತ ಮಾತ್ರ ಕೋಮರಾಯ ಚಾಮುಂಡಿನ ಯಾನ ನೇಮತ್ತುತ್ತೆ ಈ ಕೋಮರಾಯ ಚಾಮುಂಡಿ ಅವನಿಗೆ ಎಂಚ ಸಂಬಂಧ ಅವು ಎಂಕಲ್ನ ಪೂರ್ವಿಕರು ಕೋಮರಾಯ ಪನ್ಪುನ ಜನ ಆಯನ ಮುಖಾಂತರ ಆಯನ ಆರಾಧನೆ ಗೊಲಿದು ಬತ್ತನ ದೈವ ಚಾಮುಂಡಿ ಅವು ಚಾಮುಂಡಿ ಅದು ಕೋಮಾರ ಚಾಮುಂಡಿ ಅಂಡ್ ಕೋಮಾರ ಚಾಮುಂಡಿ ಕೆಲವು ಕೆಲವು ಪಂಜುರ್ಲಿ ಅಂಚಿನತೆ ಅಂದ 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 ಅಂಚ ಅಂದ ಈ ಕೋಮಾರು ಇವರಿಗೆ ಕತೆ ಪಂಡದು ಪೇರು ನಮ್ಮ ಸಿರಿಮುಡಿತ್ತ ಸುರೇಶ್ ಮಂಗಲ್ಪಾಡಿ ಬೊಕ್ಕ ಕೃಷ್ಣ ಪಂಡಿತರ ಅಟ್ಟೆಗೋಳಿ ಪುರ ಎಂಕಲ್ನ ದೈವಾರಾಧನೆ ತೆರಿನಕ್ಲ ಈ ದೈವಾರಾಧನೆ ಈಗ ಕೋಮಾರ ಚಾಮುಂಡಿನ ಉದಿಪು ಏನೇರುಪು ಸ್ಥಾನ ಕಂತು ಮಡಿಮೊಗರ ಸ್ಥಾನ ಐಂದಾಲ ಪಟ್ಟಡು ಕೋಮಾರ ಸ್ಥಾನ ಅಂದೆ ಐಂದಾಲ ಪಟ್ಟಡು ದೇವರನ್ನು ಏರುಕೇಂದಂಡ ದುರ್ಗಾ ಪರಮೇಶ್ವರಿ ದೇವಿ ಐಲದ ಐಲದ ದೈವ ಏರಂದು ಕೇಂಡ ಕೋಮರಾಯ ಕೋಮರಾಯ ನಮ್ಮ ದಾನತನ ಈ ಅಸ್ಪೃಶ್ಯತೆ ಬತ್ತನತ ಅಪ್ಪಗ ಅದುಪ್ಪು ಆ ಸಮಯ ನಮ್ಮ ಪೂರ ದೂರ ಅದಿತ್ತೇರು ಈ ದೈವಲು ಅಂಚನೆ ಅದು ನಮ್ಮ ಪಿರವ್ ಪಿರವ್ ಆಯ ಅಂದತ್ತಂದೆ ಐಂದಾಲ ಪಟ್ಟದ ಅಧಿಕಾರ ಪಡೆಯನಂಚಿನ ದೈವ ಅಂದು ಬಂಡ ಕೋಮರಾಯ ಕೋಮರಾಯ ಆಯ್ ರಾಜನ್ ದೈವ ఆయన ಅಣಿಪುರ ಆತೆ ಮಲ್ಲಾవుడు ಆಯ್ ಬತ್ತದ ಉಂತುಡು ಆಯ್ ಬೇತಾಯಗ ಮರ್ಲು ಪತ್ತೆರ ದಾಲಜ್ಜಿ ఆయన ಒಂಜಿ ಸಂದು ಕೆನ್ನಗ ಆತೆ ಬೇಜಾರಾಪುಂಡು ಆಯ್ ಕಲ್ಯಾಣಿ ಮಧು ಕಲ್ಯಾಣಿ ಮಧುಮಲ ಸಂಧಿ ಬೊಕ್ಕ ಒಂದು ಇಚ್ಚಲ ಅಲ್ಪರ್ದು ಛತ್ರಂಬಲ್ಲ ಚೂರಿ ತಡ್ಕ ಬೊಮ್ರಾಣ ಕರಿದು ಕರಿಯ ಮಾಕುರ ಕರಿಯ ಅಂದ್ ಒಂಜಿ ಜಾಗ ಉಂಡು ಅಲ್ತರ್ದು ಬತ್ತದ ಓಡದ ಪರವನ ಮಗತ್ತದು ಅಲ್ತ ಇಚ್ಚಲಂಗೋಡು ಆಯನ ಸುರೂತ ಸ್ಥಾನ ಕಟ್ಟಡ ಅಂಚೆ ಎಂಕ್ಲೆಗ್ ಇನಿಕ್ಕಲ ಐಂದಾಲ ಪಟ್ಟ ಅಂದ್ ಪಂಡ ಬಾಕುಡ ಸಮುದಾಯ ಒಂಜಿ ಐಂದಾಲ ಪಟ್ಟ ಅಂದ್ ಉಂಡು ಮಂಡ ಇತ್ತೆ ತುಳಿಗೆ ಕಾಣತ್ತುರುಡು ಕೆಂದರು ಕಾಣತ್ತುರುಡು ತೀರ್ಪಿರ ತೀರನ್ನ ತೀರ್ಪುಜ್ಜಿ ನ್ಯಾಯಜಿ ತೀರ್ತದ ಪೋಂಡು ಧರ್ಮಸ್ಥಳ ತೀರ್ತೊಂದುಲ್ಲೆರ್ ಅಂಚನೆ ಎಂಕ್ಲೆಗ್ ಐಂದಾಲ ಪಟ್ಟ ಅಂದ್ ಅನ್ಪುನವು ಬಾಕುಡ ಸಮುದಾಯಗ್ ದುಂಬಿತ್ತಿನ ಐಂದಾಲ ಪಟ್ಟ ಅವೇ ಉಪ್ಪಳಡ್ ಅವು ಏರಿಂದಂಡ ಈ ಇಚ್ಚಲಂಗೋಡು ಸ್ಥಾನದಾಕ್ಲು ಇಚ್ಚಲಂಗೋಡು ಸ್ಥಾನದ ನಂಡ ಈ ಕೋಮರಾಯ ಸ್ಥಾನ ನಿಲೆಬೂರ್ನ I ಸುರೂತ ಆದಿ ಸ್ಥಳ ಬೂರ್ನ ಅಯ್ಯ ಅಂಚಿರ್ದು ಬತ್ತದ ಅಲ್ಪ ಕೋಮಾರ ಚಾಮುಂಡಿ ಇದು ಪುದರ್ದ ಎತ್ತು ಪುರಪ್ಪು ಪಡೆದು ಅಲ್ತರ್ದ ಕೋರ್ದ ಕಟ್ಟ ಕೇಂದು ಪಳ್ಳಿಗೆ ಬಾಯರುಂಡು ಕೋಮಾರ ಕೋರ್ದಾಟ ಇಂಚವು ಕೋರ್ದಾಟ ಅಂಡ ಈ ಉಮ್ಮಿ ಬೈದಲ ದಂಡು ಬೈದಲ ಇತ್ತ ಕೋರ್ದ ಕಟ್ಟಾನಗ ಆಯೆ ಉಳ್ಳಾಕ್ಲನ ಪುದರ್ ವಂಡೆ ಇಂಬೆ ಕೋಮರಾಯನ ಪುದರಂಡೆ ಅಪ್ಪ ಕೋಮರಾಯ ವನ್ಪೆ ಇಲ್ಚಿತ್ತನ ಒಂಜಿ ಎಲ್ಲಿ ವಿಷಯ ಕೋರ್ದ ಕಟ್ಟಕ ಪೂರ ಇಂಕಲ್ ಅಂಚಿನ ಮಲ್ಲ ದೈವ ಪುದರ್ ವನ್ಪರತ್ತ ಅಂದಂದು ಆಯನ ಅಂಗೈಗೆ ಬಾಳುಗ ಅಂತದ ಆಯ್ ಕೋಪಡು ಪೋಪುಣೆ ಏರು ಕೋಮರಾಯಿ ಕೋಮರಾಯಿ ಪೋಣ ಈ ಕೋಪಡು ಪೋಣ ಪೋಣ ಪೋದು ಪೋದು ಪೋದೈತೆ ಆಯ್ ಕುಬ್ಬಣೂರು ಎತ್ತು ಅಲ್ಪ ರಾಯರು ಒಂದುಳ್ಳೇರು ಕುಬ್ಬಣೂರು ರಾಯರು ಅಪ್ಪಗದ ಅಪ್ಪಗ ಈ ಕುಬ್ಬಣೂರು ಸ್ಥಾನ ಆದಿಜ್ಜಾಂಡ್ ಕುಬ್ಬಣೂರು ರಾಯರಿಗೆ ಗೊತ್ತಾಗುಂಡು ಇಂಚಿನ ಸಂಗತಿ ಮಿ ಬಾರಿ ಉಗ್ರ ರೂಪಡ ಬರೊಂದುಲ್ಲೆ ಆತ ಆರೆಗ್ ಆರು ಅಲ್ಪ ಆಯಗ್ ಅಲ್ಪ ಪರಿಬಾಜಿಲು ಬಳಸ್ತದೆ ಆಯಗ್ ಬೋಡು ಬೋಡು ಆತನಾಗ ಆಯಗ್ ಕೆಳಪ್ಪನ ಗೋರಿ ಕೋಮರಾಯಗ್ ಕೆಳಪ್ಪನ ಮಲ್ಲ ಕಟ್ಟದ ಗೋರಿ ಆವಡೆ ಆಯಗ್ ಸಾಧಾರಣದ ಗೋರಿ ಇತ್ತವರ ಸಾಧಾರಣದ ಗೋರಿ ಕೊರ್ಪೇರು ಕಟ್ಟದ ಗೋರಿ ಆಯಗ್ ಆವಡು ಅಂಚಿನ ಕೋರಿನ ಕೊರ್ದು ఆయన ಸಮಾಧಾನ ಅನ್ಪೇರು ಸಮಾಧಾನ ಅಂತ ಈನು ಮೂಳು ಉಂತುಲ ನಿಕ್ಕು ಬೋಡು ಅಪ್ಪನ ಪೂಜೆ ಅನ್ಪಂದನಾಗ ಬಾಕುಡೇರು ಬರೊಂದುಲ್ಲೆ ರಡ್ಡು ಅವು ಬರಪುಣ ಇರುಂದಂಡ ಕುಬ್ಬಣೂರು ಸ್ಥಾನದಕ್ಲು ತೆಮ್ಮೆರು ಇರು ಕುಬ್ಬಣೂರು ಉಂಬೆರ್ನವೇ ಸ್ಥಾನದಾಕ್ಲು ಆಡೆ ಆಡೆ ಬರ್ಪೇರು ಬತ್ತದು ಇಂದ ಇಂಚಿನ ಒಂಜಿ ದೆಯ್ಯ ಉಂಡು ನೆಲ್ಲೆ ತಂದು ಪಾಳಿಪುಳಿ ಅಂದು ಅಂಚ ಅಲ್ಪ ಪಾಳಿಪುಣಗ ದೈವ ಪಿದಾರ್ದು ಪೋಣಗ ಕುಬ್ಬಣೂರು ರಾಯಡ ಪನ್ಪುಣ ಅಂದು ದೈವ ರಾಯರೇ ಎನ್ನನ ಪಾಳಿಪುಳೆ ಮಾತ್ರ ಎನ್ನನು ಕೋಮರಾಯ ಈರ್ನ ಒಂಜಿ ಪುದರ್ ಎಂಕ್ ಎನ್ನ ಪುದರ್ದೊಟ್ಟಿಗೆ ಬೋಡು ಕೋಮರಾಯ ಭಟ್ರು ಭಟ್ರು ರಾಯರು ಕುಬ್ಬಣೂರು ರಾಯರು ಈರ್ನ ಪುದರ್ ಎನ್ನ ಒಟ್ಟಿಗೆ ಬೋಡು ಅಂಚಾದ ಎನ್ನನು ಕೋಮರಾಯ ಅಂದಂದು ಅವೇ ಕೋಮರಾಯ ಚಾಮುಂಡಿ ಕೋಮಾರ ಚಾಮುಂಡಿ ಕೋಮಾರ ಚಾಮುಂಡಿ ಉದ್ಯಾರ ಮಟ್ಟ ಬತ್ತನ ಬತ್ ಅತ್ತ ಅವ ಹಿಡ್ದು ಬೊಕ್ಕ ಪೋಪುಣೆ ಉದ್ಯಾರಗ ಆತಜಿ ಬೇರೆ ಇಚ್ಚಲಂಗೋಡು ಇಚ್ಚಲಂಗೋಡು ಬಿದಾರ್ದು ಬಣ್ಣಗ ಕೋಮಾರ ಚಾಮುಂಡಿ ಎತ್ತನೆ ಅಲ್ತರ್ದು ಕೋಮರಾಯ ಚಾಮುಂಡಿ అయిన ಅಂಚ ಈ ರಾಯರ್ನ ಪುದರ್ ಒಟ್ಟಿಗೆ ಸೇರಿ ಕೋಮಾರ ಚಾಮುಂಡಿ ರಾಯರ್ನ ಪುದರ್ ಕೋಮರಾಯ ಕೋಮರಾಯ ಚಾಮುಂಡಿ ಕುಬ್ಬಣೂರುಡು ನಿಲೆಬೂರ್ನ ಅಂಚ ಈ ಕುಬ್ಬಣೂರುಡು ಇತ್ತೆಲ ಅಲ್ಪ ಗ್ರಾಮ ಗಡು ಜಾಗಡು ಮುಲ್ತುರ್ದು ಭಂಡಾರ ಹೋದು ಉಲ್ತು ಎಂಕ್ಲ ಈ ಬಾಕುಡ ಸಮುದಾಯದ ಎಂಕ್ಲ ದೇವಸ್ಥಾನದ ಭಂಡಾರ ಪೋದು ಅವಳು ಗ್ರಾಮ ಗಡು ಜಾಗ ನೇಮ ಅವಳು ಅವಳು ಕೋಮರಾಯ ಅಂದು ಪುದರಂಡು ಅವೇ ದೈವ ಬೊಕ್ಕ ಪುತ್ತಿಗಿಡು ತೆಂಕಲ ಬಜಲೇರಿಯಾಡು ಅಂಚನೆ ಉದ್ಯಾವರಡು ಲಾಸ್ಟ್ ಆಯ್ತಾ ಕಡೆ ಸ್ಥಾನ ಉದ್ಯಾವರ ಅಲ್ಪ ಉದ್ಯಾವರ ಕಡೆಯಿಂದ ಬಂಡ್ರಜ್ಜಿ ಅತ್ತ ನಿಖಲ ಸಮುದಾಯ ಕಡೆ ಯಾನು ತೂಪುನೆ ಇಂಚಿ ಬತ್ತಂಡ ಇಂಚಿ ಬತ್ತುಪ್ಪು ಆ ರುದ್ರಬಾಧ್ಯದ ಸೋಮನಾಥ ದೇವರ ಅನುದೇ ತಂದು ಮಲಯಾಳ ಚಾಮುಂಡಿಂದ ಪೂರ ಅವೇ ಅವೇ ಚಾಮುಂಡಿ ಉದ್ಯಾವರ ಮಾಡೋಗಲ ಅಡಿಗಲ ಸಮುದಾಯ ಸಮುದಾಯ ಅಕೇರಿ ಯಾಮನ್ ಅವೇ ಈ ದೈವದ ಈ ಪಿಲಿಚಂಡಿ ಬಂದ ದೈವನೇ ಈ ಕೋಮರಾಯ ಚಾಮುಂಡಿ ಅದೇ ಆ ಸ್ವರೂಪ ಪಿಲಿ ಚಾಮುಂಡಿ ಬೇತನೆ ಬೇತನೆ ಈಗ ಕೋಮರಾಯ ಚಾಮುಂಡಿ ಬೇತೆ ಪಿಲಿ ಚಾಮುಂಡಿ ಬೇತೆ ಮೂಲ ಸ್ವರೂಪ ಅವೇ ಇತ್ತೆ ನಮಕ್ ವ್ಯತ್ಯಾಸ ಇತ್ತಲ್ಲ ಒಂದು ಬೇತೆ ಇರು ಬೇತನೆ ಪಿಲಿ ಚಾಮುಂಡಿ ಬೇತನೆ ಕೋಮರಾಯ ಚಾಮುಂಡಿ ಬೇತೆ ಕರೆಕ್ಟ್ ಚಾಮುಂಡಿ ದೇವಿ ಅತ್ತೆ ಅಂಚ ಇಪ್ಪ ನಿಖಲ್ನ ಇದ್ದೇ ಉದ್ಯಾವರ ಮಾಡವರೆ ಮುಟ್ಟೋಗಲ ನಿಖಲ್ನ ಸಮುದಾಯದ ಸತ್ಯ ಐದು ನಿಖಲ್ನ ಸಮುದಾಯ ಇಂಚಿಗಿಜ್ಜಿ ಇಜ್ಜಿ ಬಣ್ಣ ಮೂಲ ಸಾನ್ನಿಧ್ಯ ಇಜ್ಜಿ ಇತ್ತ ನಿಖಲ್ ಮಾತ ಇಪ್ಪಾರೆ ನಿಖಲ್ನ ಆಸೆ ವ್ಯಾಪ್ತಿ ವಲಸೆ ಬತ್ತಿ ಐಕೆ ಎಂಕಲ್ನ ಪದ್ದೆನ್ಮ ಸ್ಥಾನದ ಅಂದುಲು ಕಟ್ಟಲುಂಡು ಈ ಕುಂಬ್ಳ ಸೀಮೆರ್ದು ಇಂಚಿಗೆ ಉಂತೋಡು ಕುಂಬ್ಳ ಸೀಮೆರ್ದು ಅಂಚಿ ಕಾಸರಗೋಡು ಸ್ಥಾನ ಕಟ್ಟರಜ್ಜಿ ಕುಡ್ಲಾರ್ದು ಇಂಚಿಗೆ ಸ್ಥಾನ ಕಟ್ಟರಜ್ಜಿ ಸ್ಥಾನ ಕಟ್ಟರಜ್ಜಿ ಅವಳಿ ಆ ಒಂಜಿ ಕುಂಬ್ಳ ಸೀಮೆಡೆ ಅವಡೆ ಎಂಕ್ಲೆ ಭಾರಿ ಅದ್ಭುತ ಕುಂಬ್ಳ ಸೀಮೆಡ ಮುಟ್ಟ ಮಾತ್ರ ಅದೇ ಕುಂಬ್ಳ ಸೀಮೆ ಉದ್ಯಾವರ ಮುಟ್ಟ ನಿಖಲು ಉದಿಪು ಬೊಕ್ಕ ಅಂತ್ಯ ಕಾಂತಪುರ ಪಾಡ್ದು ಮಾಡ ಕಟ್ಟದ ಒಂದುವೇ ಕಟ್ಟು ಕೊರಗ ತನಿಯಾಗಲ ಇತ್ತು ಇತ್ತು ಕುತ್ತಾರಡು 7 ಕಡೆ ಮಾತ್ರ ಕಲ್ಲು ಕಲ್ಲು ಇಂಚಪುರ ಕಟ್ಟಿತ್ತು ಸಾರ್ಲ ಪಟ್ಟಡು ಅವಳು ಓಲು ವ್ಯತ್ಯಾಸ ಅನ್ಲ ನಿಖಲ್ನ ವ್ಯತ್ಯಾಸ ಬುಡ್ತು ಜರ್ತಲೆ ಅವು ನಿಖಲ್ನ ಪೆರ್ಮೆ ಸತ್ಯ ಅವು ನಿಖಲ್ನ ಸಮುದಾಯದ ಏನಂದ್ರೆ ಅವು ನಿಖಲ್ನ ಸಮುದಾಯದ ಪೆರ್ಮೆ ದೈವ ಬಣಪುನವು ಬೇರೋಗಿಪ್ಪುನವತ್ತು ಅವು ತಿಕ್ಕಿನಲ್ಪ ಮಲ್ತೊಂಬೊಬ್ಬನವತ್ತ ಐತ ಮೂಲ ಅಸ್ತಿತ್ವ ಐತ ಮೂಲ ಯೋಗ್ಯತೆ ಐತ ಮೂಲ ಕಾರ್ಣಿಕ ಮೂಲ ಸತ್ವ ಒಂದೇನು ವ್ಯತ್ಯಾಸ ಮಲ್ಪಂದಿನಲ್ಕ ಭೂಮಿ ಪುತ್ರರಾಯನ ನಿಕಲು ಒರ್ತೊಂದು ವೈದಾರತ್ತೆ ಐಕ್ ಮಲ್ಲ ನಮಸ್ಕಾರ, ಮಲ್ಲ ನಮಸ್ಕಾರ. ಇತ್ತೆ ನಮಕಿತ್ತೆ ಈ ಪೂರ ವ್ಯವಸ್ಥೆ ಸರಿ ಒಂದು ಪೂರ ಆವಡೊಂದಂಡ ಇತ್ತೆ ನಿಕಲ್ನ ಪದ್ದೆನ್ಮ ಜಾಗೆ ಉಂಡು, ಐಕ್ ಪೂರ ನಿಕಲಿಗೆ ಎಣ್ಣೆ ಬತ್ತುನ ಕ್ರಮ ಉಂಡು ಉಂಡು. ಅಪಗ ನಿಕಲ ಒಂಜಿ ಯಜಮಾನ ಎಂದು ಬೋಡತ್ತ ಪದ್ನಾಜಿ ಜಾಗೆಗೆ ಇತ್ತೆ ದೈವಗು ಕರಿಪುನಕುಲು ಈ ಕರಿಪುನಕುಲು ನಾಗಗ ತನುಮೈ ಪೋಡುಂದಂಡ ನಿಕಲ್ ತನುಮೈ ಪೋಡುಂದಂಡ ಈ ತನುಮೈ ಪೆರೆ ಒಂಜಿ ವ್ಯಕ್ತಿನ ನಿಗದಿ ಎಂಚ ಮಲ್ಪಾರೆ ಅವು ಹಿರಿಯ ಸ್ಥಾನ ಕಾರಣಪಾಡಂದು ಉಂಟು. ಆ ಕಾರಣಪಾಡು ಪನ್ಪುನವನು ಎಂಚ ಮಲ್ಪಾರ ಅಕ್ಲೆಗೆ ಅಕ್ಲೆ ವಾಪುರ ಎಂಕ್ಲೆಗೆ ದುಂಬುಡ್ದಿಂಚಿ ಯಾರು ನಡೆದು ಬೈದಿನ ವಾ ಸಮುದಾಯ ನೆಟ್ಟು ಬೈದಿನ ಕುಟುಂಬದ ಬತ್ತಂಡು ಸಿದ್ದಪ್ಪೆ ನೆಲಪೆ ಇಂಚ ಆಯಿನ ಬತ್ತ ಅಪ್ಪ ಅವು ಅಂಚನೆ ಬರ್ಪುಂಡು ಅಲ್ಪ ಏರೆಗ್ ಅನ್ಪೇರ ಆಪುಜ ಅಂಡ ಐಟ್ ಜನ ಇಜ್ಜಿ ಐಕ ತಕ್ಕ ಐಟ್ ಇಜ್ಜಿ ಇಜ್ಜಿರಂಡ ಪಕ್ಕಂಜಿ ಬಾರಿಕ್ ಬೊಕ್ಕೊಂಜಿ ಬೊಕ್ಕೊಂಜಿ ಬಾರಿ ಹಕ್ಕಿಗೆ ಹೋಗ್ಬಿಡು ನಾಲ್ಕು ಹಕ್ಕು ಉಂಡು ಎಂಕ್ಲೆ ನಾಲ್ಕು ಹಕ್ಕು ಆ ನಾಲ್ ಹಕ್ಕು ಹೋಪುರ ನಾಲ್ಕು ಉಂಡ ಐಕ್ ಪುದರ್ ಇಜ್ಜಿ ಆಯ್ಕೆ ಫಸ್ಟ್ ಕಾರಣ ಪಾಡಕ್ಕೆ ಎಂಕಲ್ನ ಎಂಕಲ್ನ ಕೊಂಜಾದನ ಹಾಕಲು ಎಂಕಲ್ನ ಹಿರಿಯ ಸ್ಥಾನ ಫಸ್ಟ್ ಅಂಡ ಕಾರಣ ಪಾಡು ಫಸ್ಟ್ ದೇವಸ್ಥಾನ ಬರ್ಪುಣೆ ದೈವಸ್ಥಾನ ಬರ್ಪುಣೆ ಒಂಜಿ ಆರ್ನ ಅಂಚನೆ ಇಂಚ ಈ ಪದ್ನೆನ್ಮ ಸ್ಥಾನ ನಾಲ್ ನಾಲ್ ಹಕ್ಕು ಹಕ್ಕು ನಾಲಜ್ಜಿ ಕಾರಣ ಇರುವುದು ಅನ್ಪೆರೆ ನಾಲಜ್ಜಿ ಕಾರಣ ಇರುವುದು ನಾಲಜ್ಜಿ ಕಾರಣ ಇರು ದುಂಬುದ ಕಾಲ ಪಂಡ ಅಜ್ಜಿಡ್ದು ಬರ್ತೀನಿ ನಾಲಜ್ಜಿ ಕಾರಣ ಇರುವುದು ಅಕ್ಲೆಗೆ ಆಪುಣೆ ಪೂರ ಆಯ್ತು ಕಾರಣ ಆವಡುಂದಂಡ ಹಿರಿಯೊತ್ತುಗ ಅವಕಾಶ ಐಕ ಅತ್ತಂದ ಬೇತೆದಲ್ಲ ಕಟ್ಟು ಪರಂಪರೆ ಉಂಡಾಗಿ ಎಣ್ಣೆ ಕೊರಪುನ ಅಂಚಪುರ ಉಂಡ ಹಿರಿಯತ್ವಗ ಮಾತ್ರ ಫಲಯಾಂಡ ಎಂಕೆ ಖಾಲಿ ಪ್ರಾರ್ಥನೆಲ್ಲ ಮನಭಕ್ತಿಲ ಆ ಪೊರ್ತುಗರ್ನ ಎನ್ನೆಲ ಐತೇ ದೈವ ಒಂದು ಸರಳತೆ ನಿಜವಾದ ದೈವಾರಾಧನೆ ಕ್ರಮ ಅತೆ ಈ ಸರಳತೆಡೆ ನಿಗಲ್ನ ಮೂಲ ಹಿರಿಯಾಗ ತೀರುಜಿ ನಿತ್ತೆ ಫಲ ಮಲ್ಲ ಫಲ ತೀರುಜಿ ನಾ ಎನ್ನ ಹಿಡಿದು ಎಂಕ್ ತೀರುಜಿ ಮೆಗ್ಗೆ ಗೊರ್ಪೆ ಮೆಗ್ಗೆ ಬೊಕ ಮೆಗ್ಗೆ ನಕ್ಲೆಜ್ಜಿನ ಬೊಕ ಮರ್ಮಯಾಗು ಮರ್ಮಯಾಗ ಇತ್ತೆ ಅಳಿಯ ಕಟ್ಟ ನಿಗಲ್ ನಿಕ್ಲಿಗೆ ಅಳಿಯ ಕಟ್ಟ ಮಕ್ಕಳ ಕಟ್ಟ ಇತ್ತೆ ಮರಿಕ್ಕಳಕ್ಕೆ ಖಾಲಿ ಪೇರು ಮಾತ್ರ ಪರಂದಿಜ್ಜಿ ಆ ಕಣ್ಣಿ ಉಳ್ಳಾಲ್ತಿಗೆ ದಾದ ಆವಾರ ಅವೇ ಪರಂದಲ ಬೆಲ್ಲಲ ಬೊಂಡಲ ಬೊಂಡಲ ಪೇರು ಪೊರಿ ದಾಲಜ್ಜಿ ಅವಲ ಎಲ್ಲಿ ಅನ್ನೇರು ಎಲ್ಲಿ ಅನ್ನೇರಿಗೆ ಅಕ್ಲೆಗ್ಲ ಅಕ್ಲೆಗ್ಲ ಅವ್ವೆ ಅವೇ ಕಾರಣಗೂ ಆವಾರ ಪಂಡ ತಂಬಿಲ ಪಣಪುನವು ಇಜ್ಜಿ ಖಾಲಿ ಪೇರು ಪರಂದು ಬೊಂಡ ನೈವೇದ್ಯ ಆತೆ ನೈವೇದ್ಯ ಮಾತ್ರ ಬೇತೆ ಓಲ ಕೊರ್ಪನಂಚದ ಕ್ರಮ ಆವಾರ ಇತ್ತಂಡ ಕೋಮರಾಯ ಚಾಮುಂಡಿಗೆ ಬಾಕಿದ ಬಾರ್ನೆ ಪೂರ ಬಾಕಿದ ದೇವರು ಬಾಕಿ ಒಬ್ಬರು ಕೋಮರ ಚಾಮುಂಡಿ ಅತ್ತಂದ ಬೇತೆ ಒಬ್ಬರ ದೇವಳಲ್ಲ ಹೌದು ಎಂಕ್ಲೈಟ್ ಪಿಲ್ಚಂಡಿ ಕೋಮರ ಚಾಮುಂಡಿ ಬೊಬ್ಬರಿಯೆ ಮೈಸಂದಾಯೆ ಬೊಕ್ಕ ಎರುಗೋಪಾಲೆ ಎರುಗೋಪಾಲೆ ಅಂಡ ಏರು ಈ ಕೃಷ್ಣ ಮಲ್ತೇತ ಅಂಚ ಪೆತ್ತನು ಸಾಂಕನ ಆ ಎರುಗೋಪಾಲೆ ಪೊಟ್ಟಳ I ಬಾಯಿ ಬರ್ಪುಜಿ ಬಾಯಿ ಬರ್ಪುಜಿ ಈತ ದೈವಗಳು ಎಂಕಲ್ನ ಸಾನಡು ಅಂಚ ಬೇತದನಡು ಆಕಲ್ನ ಆಕಲ್ನ ಎಂಚ ಬೈ ಸ್ಥಾನಡು ಇತ್ತೆ ಇತ್ತೆ ಒಂಜೊಂಜಿ ಸ್ಥಾನ ನಮ್ಮ ಪದ್ದೆನ್ಮ ಸ್ಥಾನಡು ಇತ್ತೆ ಪ್ರಧಾನ ದೈವ ಕೋಮರ ಚಾಮುಂಡಿ ಪ್ರಧಾನ ದೈವ ನಿಜವಾದ ಇತ್ತೆ ಪದ್ದೆನ್ಮ ಸ್ಥಾನಡು ಜಾಸ್ತಿ ಉಪ್ಪುನೆ ಪ್ರಧಾನ ದೈವ ಕೋಮರ ಚಾಮುಂಡಿ ಬೊಕ್ಕ ಕಾಳಿ ಚಾಮುಂಡಿ ಮರ್ಲು ಜುಮಾದಿ ಅಂಚ ಪೂರ ಪ್ರಧಾನ ದೈವ ಅದು ಐದು ಬೊಕ್ಕ ಬರ್ಪಣವು ಕೆಲವು ಪರಿವಾರ ಮಾತೆಟ್ಲ ಇದೆ ಮರಳು ಚಾಮುಂಡಿ ಮಾತೆಟ್ಲ ಉಂಡ ಇಜ್ಜಿ ಇಜ್ಜಿ ಕೆಲವು ದಿಕ್ಕಡು ಮರಳು ಅವೇ ಬನ್ನಿ ಪ್ರಧಾನ ಒಂದು ಪೂರ ಸೇರ್ಪಡೆದ ದೈವ ಆಯ್ತು ಬಬ್ಬರಿ ಅಜ್ಜೆ ಬೇತ ಕಡೆ ಮಾತ ಕಡೆ ಇಜ್ಜಿ ಆ ಒಂಜಿ ಕಡೆಗೆ ಸೇರ್ಪಡೆ ಅದಕ್ಕೆ ಪತೆ ಇಂಚ ಬೊಕ್ಕ ಆರಾಧನೆ ಮಲ್ತನ ಮೂಲದ ನಿಖಲ ದೈವ ಉಳಿತೆ ಓವು ಕಣ್ಣಿ ಉಲ್ಲಾಲ್ದಿ ಉಳ್ಳಾಲ್ದಿ ಮರಿಕಳ ಬೊಕ ನೇಲಿ ಅನ್ನೇರು ಎಲ್ಲಿ ಅನ್ನೇರು ಈತನಿಗಲ ಮೂಲ ಕೋಮರಾಯ ಚಾಮುಂಡಿ ಅತೆ ಅವು ಈ ಅತ್ತ ಇಟ್ಟು ಒಂಜಿ ರಡ್ಡು ವ್ಯತ್ಯಾಸ ಉಂಡು ಒಂದು ಪೂರ ಒಂಜಿ ನಾಗ ಬ್ರಹ್ಮರ ಸೇವೆ ಅಂತ ಅನ್ಪೇರು ಈ ನಮ್ಮ ಮರಿಕಲ ಸೇವೆ ಮರಿಕಲ ಬುಕ್ಕೊಂಜಿ ದೈವಲ್ನ ಸೇವೆ ದೈವಲ್ನ ಸೇವೆ ಬರ್ಪುಣೆ ದೈವಲ್ನ ಸೇವೆ ಬರ್ಪುಣೆ ಸೇವೆ ಬರ್ಪುಣೆ ಈ ಕೋಮರ ಚಾಮುಂಡಿ ಕಾಳಿ ಚಾಮುಂಡಿ ಮರಳು ಜುಮಾದಿ ಪ್ರಧಾನ ಪಟ್ಟಣ ದೈವ ಈ ಮೂಜಿಲೆ ಮೂಜಿ ಓ ಹೆಚ್ಚಿನ ಕಡೆಟ್ಟು ಪ್ರಧಾನ ಕೋಮರಾಯ ಕೋಮರ ಹೆಚ್ಚಿನ ಕಡೆಟ್ಟು ರೈಟ್ ಒಂಜಿ ನಾಲೈನು ಕಡೆಟ್ಟು ಮಾತ್ರ ಒಂಜಿ ರಡ್ಡು ಕಡೆಟ್ಟು ಕಾಳಿ ಚಾಮುಂಡಿ ಬೊಕ್ಕ ಮರಳು ಜುಮಾದಿ ಜುಮಾದಿ ಮರಳು ಜುಮಾದಿ ಮರಳೇ ಮರಳು ಸುಮಾರು ಅಂಚ ಅಲ್ಪ ಒಂಜಿ ಬಿಲ್ಲರ ಮಾಣಿ ಇಂದು ಒಂಜಿ ಬೇತೆ ದೈವ ಉಂಡು ಅವು ಬೇತೆ ವಾಸಾನುಡ್ಲ ಹೆಚ್ಚಿ ಬಿಲ್ಲಲ ಮಾಣಿ ಬಿಲ್ಲರ ಮಾಣಿ ಅವು ಬಿಲ್ಲಲ ಮಾಣಿ ರಾಮ ಲಕ್ಷ್ಮಣನ ಕಲ್ಪನೆ ರಾಮ ಲಕ್ಷ್ಮಣ ಕಂಡ ಬಾಣಪುರ ಬುಡಿಯರುಂಡಿ ಬಿಲ್ಲಲ ಮಾಣಿ ಅಂತ ರಡ್ಡು ಜನ ಅವು ಉಂಡು ಉಂಡು ಮಾತಾ ಸ್ಥಾನ ಬಿಲ್ಲಾರ ಉಂಡು ಅತ್ತ ನಿಕ್ಲೈಟ್ ಅಜ್ಜಿ ಅಂಚತ್ ನಾವು ಒಂದು ಪದ್ನೆನ್ಮ ಸ್ಥಾನಡು ಬಿಲ್ಲಾರ ಉಂಡು ಕೆಲವು ಸ್ಥಾನಡು ಇಜ್ಜಿನ ಮಾತ್ರ ಆಂಡ ಬಿಲ್ಲಾರೆ ದೈವ ನಮ್ಮ ಅರಸು ದೈವ ಅರಸು ನೇಂದಂಡ ಐತೆ ನಮ್ಮ ಹೊನ್ಪತೆ ಐತೆ ಉದ್ಯಾರ ಮಾಡದ, ಉದ್ಯಾರ ಮಾಡದ ತಿನ್ನಿ ಮಾನಿ ಅವೇಲ ಕರಸು ದೈವ. ರಡ್ಡಿ ಜನ ಆಯೆ ಎಂದು ಎಂಚಿನ ಅಸುರ ಕ್ರಿಯತ್ತು ದೇವಕ್ರಿಯೆ ನೈವೇದ್ಯ ಪೂರ ದೇವಕ್ರಿಯೆ ಅವೇ ಕತೆ. ಓ ಬಿಲ್ಲು ಬುಡ್ನ ಬಾಣ ಬುಡ್ನ ಅವೇ ಅರಸು ದೈವ ಅಂಚ ಬಿಲ್ಲಾರ ದೈವ ಅಂದ. ಪಂಡ ನಮ್ಮ ಮಕ್ಕಳು ತಾನೆಂತಾರೆ ಸಮಯಕ್ಕೆ ತಕ್ಕಂತ ಅನುಕೂಲತೆ ಒಂದೊಂದು ಈ ಬಲ್ಲಾರ ದೈವನು ನಿಜವಾದ ಎಂಕ್ಲೆಗ್ಲ ಈ ಬಾಕುಡ ಸಮುದಾಯಗಳ ಅರಸು ದೈವ ಉಂಡು. ಪಂಡ ಆಡೆ ಮುಟ್ಟ ವೃತ್ತ ನಿಯಮ ಬಿಲ್ಲಾರ ದೈವ ಬಿರಿಪುನ ಬೊಕ್ಕ ಕೆಲವು ಐದು ಬೊಕ್ಕ ಬರ್ಪುನ ದೈವಲು ಮರ್ಲು ಜುಮಾದಿ ಪಿಳಿಚಂಡಿ ಇಂಚ ಬೊಕ್ಕ ಬೊಕ್ಕ ಮರ್ಲು ಕಟ್ಟುನ ದೈವಲೇ ಬರ್ಪುಣ ಮರ್ಲು ಹೊಂಡ ಆಯ್ತ ಕಟ್ಟು ಪ್ರಕಾರ ಬರ್ಪುಣ ಅಂಚ ಬಿಲ್ಲಾರ ದೈವ ಉಂಡು. ಇತ್ತೆ ಇಡೀ ಬಾಕುಡ ಸಮುದಾಯದ ಆರಾಧನಾ ವ್ಯವಸ್ಥೆ ಇನ್ನೊಂದು ಏಕಸೂತ್ರುಡು ಉಂಡು, ಹೆಚ್ಚಿಗೆ ಅದು ಏಕಸೂತ್ರಡೆ ಉಂಡು. ಪಂಡವುದಲ್ಲ ಒಂಜಿ ಕಡೆದ ಆರಾಧನೆ ಆರಾಧನೆ ಬೇತೆಂದು ಇಜ್ಜಿ ಏಕಸೂತ್ರಡೆ ಉಂಡು. ಹೆಚ್ಚಿಗೆದ ಕೆಲವು ದೈವಗಳನ್ನ ಪೂರ ವ್ಯತ್ಯಾಸ ಪುನಃ ಹೊರತಾದ ಮೂಲದ ಪ್ರಧಾನ ದೈವಗಳನ್ನ ಏಕಸೂತ್ರಡೆ ನಮ್ಮವರು ಉಂಡು. ಇತ್ತೆ ನಾಗತನು ನಾಗ ಬೆರುಮೆರೆಗೆ ನಮ್ಮ ಇತ್ತೆ ಕುಕ್ಕಂಬಿಲ ಎಂಚಿನ ಬನ್ಪುನೆ ನೇಮದ ಸಂದರ್ಭ ಒಂದು ನಿಖಲ್ನ ಇಡೀ ಬೈಲ ಬಾಕುಡೇರು ಸೇರಿದ ನಾಗಗ ತನುವೈಪುನಂಚಿತ್ತಿನ ಆ ದಿನವು ನಾಗರ ಪಂಚಮಿಗೆ ದುಂಬುದಾಲ ಬೇಷ ಸಂಕ್ರಾಂತಿಗೆ ಅಂಚದಾಲ ನಾಗನ ನೋಡಿದೆ ನಾಲ್ಕು ಗುಂಡಿ ಅಂದೆ ಅಲ್ಪೊಂಜಿ ಬನ ಅವು ಐಕ್ಯ ಸಂಬಂಧಪಟ್ಟ ನಾವು ಎಂಕಲ ಮೂಲ ಬನ ಅಂಜು ಉಂಡು ಉಂಡು ಅವು ಮೂಲ ನಾಗಬನ ಅಲ್ಪ ಎಂಕಲ ಅವು ನಾಗರ ಪಂಚಮಿ ಪೇರು ಮೈಪುನ ಪೂರ ಅಲ್ಪ ಅವು ನಿಕುಲೆ ಮೈಪು ಎಂಕಲೆ ನಿಕುಲೆ ಇತ್ತ ತನು ಮೈಪುರತೆ ಇತ್ತ ನಿಕುಲ ಮೂಲ ನಾಗ ಬನ ಆ ಬನ ಟಿಪ್ಪುನಂಚಿತ್ತನ ಕಲ್ಲು ನಾಗನ ನಮ್ಮ ಸಂಕೇತ ಕಲ್ಲು ಕಲ್ಲು ಈ ಕಲ್ಲುಂಡತೆ ಅವು ನಿಕುಲು ವಾರೀತಿದ ಕಲ್ಲು ಮಲ್ಪರು ತುದೆತ ಕಲ್ಲ ಪರಪುನಂಚಿತ್ತನ ತುದೆತ ಕಲ್ಲ ಅತ್ತನಂದ ಇತ್ತೆ ನಮ್ಮ ಕೆತ್ತಿನಂಚಿತ್ತಿನ ಆ ಈ ಕಲ್ಲುಲ್ಲ ವಾರೀತಿದ ಕಲ್ಲು ನಮ್ಮ ಆದಿದ ಬನ್ಪುನೆ ಪ್ರಸ್ತುತ ಬದಲಾದಿ ಗೊತ್ತುಂಡತೆ ಆತ ಅವೇನು ಬನ್ಪನೆ ಇತ್ತದ ಬಗ್ಗೆ ನಮ್ಮ ವಿಮರ್ಶೆ ಮಲ್ಪ. ನಮ್ಮ ಆದಿಡು ಪರಪುನಂಚಿತ್ತನ ತುದಿರ್ದೆ ಕಲ್ಲು ಅನಾದಿರ್ದೆ ಐಕ ಪುಂಚ ಪೊದ್ದಿದಿತ್ತಿ ನಾನು ತೂತೆ ನಿಕಲ ಮೂಲದ ಕೊಡಂಚಿರು ತೂನಗ ನಂಕ ಒಂಜಿ ರೋಮಾಂಚನ ಜಾಗೆ ತೂನಗ ನಿಜವಾದ ಒಂಜಿ ಸಾನ್ನಿಧ್ಯ ನಂಕ ಪ್ರಕೃತಿದ ಮಟ್ಟೆಲ್ಡು ಇಪ್ಪುನಾಗ ಅಂಚ ಪ್ರಕೃತಿದ ನಡುಟು ಪೋದು ಇತ್ತೆ ನಿಕ್ಲೆ ತನುಮೈ ಪೆರೆ ಪೋಪರೆ ನಾಗರ ಪಂಚಮಿ ಈ ತನುಮೈ ಪೆರೆ ಪೋಪುನ ಸಂದರ್ಭ ನಿಕ್ಲೆದಲ್ಲ ಆಚಾರ ಪಂಪುನ ಉಂಡ. ಇತ್ತೆ ನೆಕ್ಕು ಪಂಡರ್ ನೇಮಗೆಂಚಗೆಂಡ ಆನಿ ಬರುಡು ಆನಿ ಎಣ್ಣೆ ಬತ್ತೋಡು ನಿಗುಲು ಮಾತೆರ್ಲ ಮೀವೋಡು ಇಂಚ ಪೂರೊಂಡು ನಾಗ ತನು ತನಿ ಆನಿ ನಿಗುಲು ಬಂಡರ್ ಓಡೆ ಮುಟ್ಟಗೆಂಡ ಎಂಗ್ಲು ಮಧುಮಾಸೆಜ್ಜಿ ಸ್ತ್ರೀ ಸಂಘ ಇಜ್ಜಿ ಇಂಚಿನ ಪೂರ ಬಂಡರ್ ಯಾ ಬಂಡರ್ ನೆಕ್ ನಾಗಗ ತನುಮೈಪುನ ಸಂದರ್ಭ ಇಂಚಿನ ಉಂಡು ಉಂಡು ಐಕಲ ಸುದ್ದಡೆ ಬೋಡುಂದು ಉಂಡು. ಆ ಸಂದರ್ಭ ಮೈಪುನಕುಲು ಮಾತ್ರನ ಅತ್ತತ್ತು ಇಡೀ ಸಂಸಾರ ಇಡೀ ನಿಕಲ ಸಂಸಾರ ಶುದ್ಧ ಬೊಕ್ಕೊಂಜಿ ಕಟ್ಟು ದುಂಬುದಕ್ಲ ಮಂತನ ಕಟ್ಟು ಅವು ಸತ್ಯನ ಸುಳ್ಳ ಅಂದ್ ಗೊತ್ತು. ಈ ಮಂಜಲ್ದ ಇರತ್ತೆ ಅಡ್ಡೆ ಉಂಡತೆ ಮಂಜಲ್ ಮಂಜಲ್ ಆ ಒಂಜಿ ಇರತ್ತ ಅಡ್ಡೆ ಮನ್ಪೊಡಾಂಡ ಈ ನಾಗಗ್ ತನು ಮೈತದೆ ಅವಡು ಐಕ್ ದುಂಬೆ ಎಂಕ್ಲು ಮಲ್ಪರೆ ಭಾರಿ ಸರಿಯಾಯಿನ ಬಾಯಿ ಆಯ್ಕೆ ಎಂಡ ಇತ್ತೆ ಈ ಆಚಾರ ಒಂದು ಸೂಕ್ಷ್ಮ ಆಚಾರ ಪನ್ಪನೆ ಸೂಕ್ಷ್ಮ ಉಂಡ ಇಂಚಗೆಂಡ ಇತ್ತೆ ಎಂಕಲ್ನ ಇತ್ತೆ ಎಂಕಲೊಂಜಿ ಸಮುದಾಯ ಎಂಕಲೊಂಜಿ ಎಂಕ್ಲೆ ಪಂಜುರ್ಲಿ ಸರ್ವಸ್ವ ಎಂಕಲ್ನ ಇತ್ತೆ ಎನ್ನ ಪೆರ್ರ ಬಂಬದರ ಬಡಿ ಅವಳು ಆಪುಣಂದಂಡ ಎಂಕಲ್ನ ಪಂಜುರ್ಲಿಗೆ ಅಡ್ಡೆ ದೀವಂದೆ ಎಂಕುಲು ಅಷ್ಟಮಿದ ಅಡ್ಡೆ ತಿನ್ರೆಜ್ಜಿ ಬೇರೆ ಅಡ್ಡೆ ದೀವಂದೆ ಎಂಗುಲು ತಿನ್ರೆಜ್ಜಿ ಎಂಕುಲೊಂಜಿ ಪೆಲಕೈ ಆನಂದಂಡ ಆ ಪೆಲಕೈದ ಗಟ್ಟಿ ಮಲ್ತು ಎಂಕುಲ ಪಂಜುರ್ಲಿಗೆ ದೀವಂದೆ ಎಂಕುಲು ಪೆಲಕೈದ ಗಟ್ಟಿ ತಿನ್ರೆಜ್ಜಿ ನನ್ನ ಪಪ್ಪ ಬಿಲ್ಕುಲ್ ತಿನ್ನಾಯರು ಅಂಜನ ಪಪ್ಪನ ಆರು ಕರಿತೊಂತ ಬಿಲ್ಕುಲ್ ತಿನ್ನಾಯರು ಇಂಚ ತಿನ್ರಜ್ಜಿ ಎಂಕುಲ್ನ ಪೆರಾರದ ಎಂಕುಲ ಉಳ್ಳಾಕ್ಲೆಗ್ ಪುದ್ದಾರ್ದ ಮೆಚ್ಚಿಂದಂಡ ಅವಳು ಪುದ್ದರ ಒಂದು ಎಂಕುಲ ಅವಳು ಪುದ್ದಾರ ಉಂಡ್ರಜ್ಜಿ ಕುರಲ್ ಕಟ್ಟರಜ್ಜಿ ಎಂಕುಲ ಅವಳು ಕುರಲ್ ಕಟ್ಟರಜ್ಜಿ ಇತ್ತ ಎಂಕುಲ ಕವಿತಿ ಗುತ್ತೊಂದುಂಡ ಅವಳು ಕುರಲ್ ಕಟ್ಟಂದೆ ಎಂಕುಲ್ನ ಅವಳು ಎಂಕುಲ್ನ ನೆಟ್ಟು ಕುರಲ್ ಕಟ್ಟರಜ್ಜಿ ಇಂಚಿನ ಪೂರ ಪದ್ಧತಿ ಇಂಚೆನೆ ಇಂಚೆನೆ ನಾಗಗ್ ತನುಮೈ ಮಂಜಲ್ದ ಇರತ್ತ ಅಡ್ಡೆ ತಿಂದ್ರೆ ಇಜ್ಜಿ ಆನಿ ಒಂಜಿ ಎಂಕ್ಲೆಗ್ ವಿಶೇಷ ಅಂಡ ಮಂಜಲ್ದ ಇರತ್ತ ಅಡ್ಡೆ ಮಂಜಲ್ ಬಾರಿ ಅವು ಪರಿಮಳ ಆನಿ ತಿಂಡ್ರೆಲ ಒಂಜಿ ಖುಷಿ ದಾದನ ಬೊಕ್ಕ ಐಡ್ದೊಕ್ಕ ಎಂಕ್ಲು ಮಂತೊಂದು ಅವು ಬೇತೆ ಮಂಜಲ್ದರಿತ ವಿಶೇಷ ಮಂಜಲ್ದರಿತ ಅಡ್ಡೆ ಮಲ್ಪಾರೆ ಐತೊಟ್ಟಿ ಏನ್ ಕೇನ್ ನಂಗೆ ಕುತೂಹಲಗು ಕೇನ್ನು ಇತ್ತೆ ನಾಗಾರಾಧನೆ ಎಂದು ಪಂಡಿ ಬೆಟ್ಟಕ್ಕೆ ಸರ್ಪಾರಾಧನೆ ಮರಿಕಲಪುರ ಆನಗ ಅತಿ ಹೆಚ್ಚ ಮುಖ್ಯ ಬರ್ಪು ನಂಗೆ ಕೇದೈ ಈ ಕೇದೈದ ಬಣ ನಿಕಲ್ನ ಅಂಚ ಓಲ ಅಲ್ಲ ಉಂಡ ಅಂಚ ಉಂಡ ಉಂಡು ಏತೋ ದಿಕ್ಕಡು ಉಂಡು ಉಂಡು ಉಂಡು. ಇತ್ತೆ ಆನಿ ಕೇದ ಇದ ನಮ್ಮ ಅಡ್ಯ ಮಲ್ಪುನ ಇರೆತ್ತ ಒಲಿತ ಕೊಟ್ಟಿಗೆ ಕಟ್ಟುನಂಚಿತನ ಕೆಲವು ಕ್ರಮ ಇಂಚಿನ ಪೂರ ಉಂಡ ಇಂಚಿನ ಇಜ್ಜತ ಉಪ್ಪೊಡು ಆಂಡ ಏರ್ಲ ಮಂತ್ ಇಂಚಿನ ಅತೆ ಅಂಚ ಈ ಕೇದಗೆದಲ ಆವುಡು ಪುರ್ಪ ಅಂದ ಬಣ್ಣಪುನದಾಲ ಕಟ್ಟ ಉಂಡು ಉಂಡು ಅವು ಉಂಡು ಕೇದಗೆದ ಪುರ್ಪ ಅತಿ ಇತ್ತಂಡ ಪಾಡುಲೆ ಆವು ಡೇ ಬಂಡದ ದಾಲ ಇಜ್ಜಿ. ದಾಲಜಿ ದಾಲಜಿ ಆವು ಡೇ ಬಂಡದ ಐಚ್ಛಿಕ ಅವು. ಐಚ್ಛಿಕ ನಿಗ್ಲು ಇತ್ತಂಡ ಅವೇನ ಕೊರಲು ಇತ್ತೆ ನಮಕ್ ನಾಗಗ್ ತನು ನಿಕಲ್ ಮೈಪಾರ್ ಪೇರು ಬೊಕ್ಕ ಬೊಂಡ ಪೇರು ಬೊಕ್ಕ ಬೊಂಡ ಮೈಪಾರ್ ಅವ್ವತ್ತಂದೆ ಈ ನಾಗನ ಆರಾಧನೆ ಅನಗ ತಂಬಿಲ ಬಲಸೊಡತ್ತ ಅಂದು ಬಳಸೋಡು ಬಲಸು ಬಲಸುವ ಅವು ನಿಕುಲು ಬಲಸುವರ ಪೊರಿ ಬೆಲ್ಲ ಪೂರ ಬಳಸುವ ಪೊರಿ ಬೆಲ್ಲ ಬೊಕ್ಕ ಐಕ್ ಬಾಕಿ ಪೂರ ನಿಕುಲು ಪಾಡುನ ನೈ ಜೇನುತುಪ್ಪ ಅಂಚಿತ್ತಿನ ಪೂರ ಪೂರ. ಮೈಪುನ ಕ್ರಮ ಉಂಡು ಪೂರ ಪೂರ ಉಂಡು, ಮೈಪುನ ಅಂಚಿತ್ತಿನ ಕ್ರಮ ಉಂಡು ಜೇನು ತುಪ್ಪ ಬೊಂಡ, ಪೇರು, ಪೂರ ಪ್ರಸ್ತುತ ಇಂಚಿನ ಮಲ್ಪರ ಏನ್ ಪಾಡುವ ಕಟ್ಟಗಡಿಗೆ ಮಂಜಲು ಪಾಡ್ನ ಕ್ರಮ ಪೂರ. ಅತೆ ಒಂದು ಪೂರ ವಾರೀತಿ ನಾಗಗ್ ಆರಾಧನೆ ಬಾಕಿ ಕಡೆ ವಾರೀತಿ ಹಾಕೊಂಡು ಒಂದು ಇತ್ತೆ ಬಾಕಿ ಇತ್ತೆ ತುಲೆ ನಮ್ಮ ಸೋಷಿಯಲ್ ಮೀಡಿಯಾ ಬೊಕ್ಕ ಬಾಕಿ ನೆಟ್ ಪೂರ ತೂಂದುಲ್ಲ ನಾಗ ತಂಬಿಲ ನಾಗ ಸೇವೆ ನಾಗ ಮಂಡಲ ನಾಗ ದರ್ಶನ ಲಕ್ಷ ಲಕ್ಷ ಅವು ಅಕ್ಲ ಅಕ್ಲ ವಿಷಯ ಬುಡ್ನ ಅವು ಅವು ನಮ್ಮ ಆ ವಿಷಯ ಪೋಪುಜ ಅಣ್ಣ ನಿಜವಾದ ನಾಗಾರಾಧನೆದ ಮೂಲ ಬಾಕುಡೇರೆ ಐಟ್ ಬೇತೆ ಒಂಜಿ ಮರ್ಗಿಲ್ಡ್ ತುಂಡ ನಿಖಿಲ್ನ ಮರ್ಗಿಲ್ಡ್ ಬಾಕುಡೇರ್ ಬಾಕುಡೇರು ಪಂಡ ಈ ತುಳುನಾಡು ಬಂದ ವಿಶಾಲ ಆದುಂಡು ರಾಮೇಶ್ವರ ನೀಲೇಶ್ವರ ಅಂಕೋಲ ಯಾನ್ ನಿಖಿಲ ಪ್ರಶ್ನೆ ಐಕೆ ಬರೋದು ಇತ್ತೆ ಉದ್ಯಾವರ ಮಾಡ ಕರೀತದೆ ಇಂಚಿ ಬೋಂಡ ಅವು ಆಂಡ್ ನಮ್ಮ ತೆನ್ಕಾಯನ್ ಬಡಕ ತೆನ್ಕಾಯನ್ ಈ ಬಡಕೈಗೆ ಬೋಂಡ ನಿಖಿಲ ಸಮುದಾಯ ಉಂಡ ಬಡಕೈ ಬಂಡ ಇಜ್ಜಿ ಬಡಕೈ ಬಾರ್ಕೂರು ಅಂಚಿದ ಮರ್ಗಿಲ್ಡ ಕೂರಿದ ಆರಾಧನೆಲುಂಡು ನಾಗಾರಾಧನೆ ಆ ಪ್ರತ್ಯೇಕ ನಾಗಾರಾಧನೆ ಬೇತೆ ಸ್ವರೂಪದ ಆರಾಧನೆ ಬೇತೆ ಸ್ವರೂಪದ ಆರಾಧನೆ ಐಕ್ ಕಾಡ್ಯನಾಟ ಪಣಪನಂಚ ಅತ್ತ ಒಂಚುಪ್ಪು ಸರ್ ಆಂಡ ಈ ಸರ್ಪ ಕೋಲ ಪಂಡ ಜನ ನಾಗ ನಲಿಕೆಡು ನಲಿಕೆಡು ಆ ಕೋಲ ಪಂಡ್ಪುನವು ನಿಖಿಲ್ನವಲು ಮಾತ್ರ ಸಂಶೋಧಕರ್ನ ಒಂಜಿ ರೀತಿ ಇಡ್ತು ನಾಗನ ಆರಾಧನೆ ನಮ್ಮ ಮೂಲ ನಿವಾಸಿಗಳೊಂದು ಎಂಚಿನ ನಿಖಿಲ್ ಇತ್ತೆ ಪಂಡ್ ಬರದ ಭೂಮಿ ಪುತ್ರರು ಪಂಡ್ಪನಕಲು ಅಂಚಿತ್ತಿನ ಬೇತೆ ವಿಭಾಗದಕಲ್ಲ ನಾಗನ ಆರಾಧನೆ ಕೂರಿದಾರ ನಾಗಗ ದರ್ಶನ ಇಂಚಿತ್ತಿನ ಪೂರ ಉಂಡು ಒಡೆ ಮುಟ್ಟಗೆಂಡ ಒಂಜಿ ನಲಿಕೆ ಸಮುದಾಯದ ಅಕ್ಲೆಗ್ಲ ಒಂಜಿ ನಾಗನ ದರ್ಶನ ಉಂತುನ ಏನ ಪಾತ್ರಿ ಉಂತುನ ಪೂರ ಪಂಡ ಹೊಸತ್ತು ಮಲ್ತನ ಬತ್ತು ಮೂಲ ಆಚರಣೆ ಇಲ್ಲ ಇತ್ತಿನ ನಾನು ಕೆಲವು ಕಡೆ ತೂತು ಆಂಡ ಈ ನಾಗನ ಕೋಲ ಕಟ್ಟದು ಸರ್ಪ ಕೋಲ ಕಟ್ಟದು ಬೊಕ್ಕ ನಾಗ ಕಣ್ಣಿಕೆ ಪೂರ ಐಟ್ಲ ಕುಡೊಂಜಿ ವಿಶೇಷ ಉಂಡು ಈ ಹಿರಿಯಾಕ್ಲು ಅನ್ಪೇರತೆ ಅಕ್ಲೊಂಜಿ ಇಂಚ ಅಂಗೈಕೆ ಎನ್ನದಿ ಇದು ಪದಿಪ್ಪುಗು ಪೊಣ್ಣಾಯಿ ಸಂಸಾರ ಗೊಂಜಿ ಪಾಠ ಉಂಡು ಅಂದ ಅವು ಆ ಬಿರಿದೊಟ್ಟಿಗೆನೆ ಆವಡವು ಈ ನಾಗ ಸರ್ಪ ನಾಗ ನಲಿಕೊಂಡತೆ ಅವು ಬಿರಿದೊಟ್ಟಿಗೆನೆ ಆ ಪೊಣ್ಣಾಯಿ ಸಂಸಾರ ಪದಿಪ್ಪಿಗೆ ಎಣ್ಣೆ ಪಾಡು ಪೊಣ್ಣಾಯಿ ಸಂಸಾರ ಕುಟುಂಬದ ಸಂಸಾರ ಆ ಬರಿತ ಇತ್ತೆ ಉದಾಹರಣೆಗೆ ಉದಾಹರಣೆಗೆ ಈರ್ನ ಬರಿತ ಕುಕ್ಕಂಬಿಲಡು ಆ ಸೇವೆ ಸೇವೆ ಒಂದುಂಡು ಆ ಒಂದು ಪುನಃ ಈರ್ನ ಬರಿಟ್ ಏತ ಪೊಣ್ಣಡಿ ಪಂಡ ಪೊಣ್ಣು ಪೋದು ಪೊಂಜವಾಯಿನಡ್ದು ಬೊಕ್ಕದ ಅತ್ತು ಎಲ್ಲೆಡ್ದು ಬತ್ತನ ಮಾತ ಪೊಣ್ಣಾಯಿ ಸಂಸಾರ ಪೂರ ಪೊಣ್ಣಾಯಿ ಸಂಸಾರ ದಯಕಂದು ಮಂಡ ಉಳ್ಳಾಲ್ ದಿನ ಕಟ್ಟು ಪ್ರಕಾರ ಒಂಜಿ ನಂದಾದೀಪಗು 1000 ನಂದಾದೀಪ ಅಂದು ಅದ್ಭುತ ನಮ್ಮ ಪೊಗ್ಗಿಲ್ಲಡೆಲ ಪುಟ್ಟಿಲ್ಲಡೆಲ ನಂದಾಲ ಬೆಳಗಣ ಆಲ್ನ ನೆತ್ತಿಗೆ ಎನ್ನದಿ ಇದು ಆಲು ಸಂಪಾಯ ಕುಟುಂಬ ಈ ತತ್ವಳೇನು ಪೂರ ಉಂಡತ್ತೆ ಭಾರಿ ಅದ್ಭುತವಾದ ಮೊಳೆತೀರ ಅವಲ ನೇಮದ ಕಲಟ್ಟೆ ಕಲಟ್ಟೆ ಅವಳೆ ಕಲಟ್ಟೆ ಅಕ್ಲು ಆ ಬಿರಿನಾಗ ಇಂಚ ಇತ್ತೆ ನಮ್ಮ ಆರ ಎಕಡ ಪಂಡರತ್ತೆ ಇಂಚ ಕಲ ಹಾಡ್ರ ಆ ಕಲರ್ದ ಅಕ್ಲು ಪಿದೈ ಪಿದ್ದಾಡ್ ರಜ್ಜಿ ಐಟ್ ಉಂತೋಡು ಅಪ್ಪಗನೆ ಹಿರಿಯ ಅಕ್ಲನ ಕೈಟ್ ಬರ್ಪುಂಡು ಎಣ್ಣೆ ಆ ನಿಕ್ಕಲ್ನ ಹಿರಿಯ ಅಕ್ಲನ ಎಣ್ಣೆ ಪಾಡದು ತಾರೇದ ಎಣ್ಣೆ ಪಾಡದು ಅಕ್ಕಲ್ನ ನೆತ್ತಿಗೆ ಪಾಡದು ಆಶೀರ್ವಾದ ಆಶೀರ್ವಾದ ಅಕಲ್ನ ಆಶೀರ್ವಾದ ಯಾನ್ ತುಯ್ಯ ನಿಕ್ಕಲ್ನ ಒಂಜಿ ಪೊಣ್ಣು ಜೋಕುಲು ತಿತಿಲ್ಲೆ ಜೋಕುಲ್ಲ ಬತ್ತದು ನಿಕ್ಕಲ್ನ ಕಾರಣವೇ ಅಕಲೊಂಜಿ ಕಾರು ಬತ್ತಾನ ಅಕಲೊಂಜಿ ಪ್ರಾರ್ಥನೆ ಮಲ್ಪುನ ಸಾಧಾರಣ ಒಂಜಿ ರಡ್ಡು ಮೂಜಿ ನಿಮಿಷ ಅಕಲೊಂಜಿ ಆಶೀರ್ವಾದ ಮಲ್ಪುನ ತುಯ್ಯೆ ಅಪಗ ಒಂದು ಉಂದುಲಾಯ್ಕ ಪೂರಕ ದೈವದ ಗರುಡ ಅವ್ಯನ್ನದಿ ದಾಖಲೆ ನೆಟ್ಟುದಾದಕೆಂಡ ಈ ಅವಿಭಕ್ತ ಕುಟುಂಬ ಪದ್ಧತಿ ಕಟ್ಟುನಂಚಿತ್ತನ ಕ್ರಮ ಭಾರಿ ಪೊರ್ಲು ಇತ್ತೆ ಈ ಪೂರ ನಾಗಾರಾಧನೆ ದೈವಾರಾಧನೆ ಒಂದು ಪೂರ ಸರಿ ನಮ್ಮ ಪೂರ ಸರಿ ಈ ಆಚರಣೆ ಈ ಆಚರಣೆ ನಾನು ದುಂಬುದ ದಿನೋಕ್ಲೆಗೆ ಪೋನಾಗ ನಾನು ದುಂಬುದ ದಿನೋಕ್ಲೆಗೆ ಪೋನಾಗ ಈ ಕಟ್ಟುಲು ಇತ್ತೆ ಇಂಚಿನ ಕಟ್ಟು ನಡತೊಂದುಂಡ ಈ ಕಟ್ಟು ಇಂಚನೆ ಒರಿವುಂಡು ಪನ್ಪಿನ ಧೈರ್ಯ ಉಂಡ ಅತ್ತನ ವ್ಯತ್ಯಾಸ ಆವು ಪನ್ಪಿನ ಪೋಡಿಗೆ ದಾಲ ಉಂಡ ಅಣ್ಣ ವ್ಯತ್ಯಾಸ ಅಣ್ಣ ಪೋಡಿಗೆ ಅತ್ತು ವ್ಯತ್ಯಾಸ ಆವು ಪನ್ಪಿನ ಪೋಡಿಗೆ ಉಂಡ ಅತ್ತು ಇಂಚನೆ ಒರಿಯು ಪನ್ಪುನ ಧೈರ್ಯ ಒರಿಪ್ಪ ಇಜ್ಜಿ ಅವು ಐತ ಕಾರಣ ಅಕ್ಕಲ್ನ ಮರಿಯಕ್ಲೆಗ ಇನ್ನು ಅವು ತಿಳಿದು ಪನ್ಪೇರು ಇಂಚಿನೇ ಆವಡು ತಪ್ಪೆರೆ ಬಲ್ಲಿ ತಪ್ಪೆರೆ ಬಲ್ಲಿ ಆ ಒಂಜಿ ಬೋಧನೆ ಬತ್ತಿನಡ್ದವರ ಇಡೀ ಬಾಕುಡ ಸಮುದಾಯರು ಸಮುದಾಯದಕ್ಕಲ್ನ ಭೂಮಿಪುತ್ರರ್ನ ಈ ಭೂಮಿದ ಶಕ್ತಿಲ್ನ ನಾಗ ಬೆರ್ಮೆರ್ನ ಕಣ್ಣಿ ಉಲ್ಲಾಲ್ತಿನ ಇಂಚಿನ ಪೂರ ಆರಾಧನೆಲು ವಾ ಕ್ರಮಕುಲ ಪೂರ್ವ ಕಟ್ಟು ತಪ್ಪಂದಿನ ಎಂಕುಲ ನಳಪಾವ ಪಣಪನಂಚಿತನ ಗಟ್ಟಿತನ ಉಂಡು ಇತ್ತೆ ಒಂದು ಪೂರ ಸರಿ ಅಕೇರಿದ ಒಂಜಿ ಪ್ರಶ್ನೆ ನಮ್ಮ ಪೊರ್ತು ಮುಗಿಯ ಅಕೇರಿದ ಒಂಜಿ ಪ್ರಶ್ನೆ ಇತ್ತೆ ಈ ಪೂರ ವ್ಯವಸ್ಥೆ ಉಂಡು ಮದಿಮೆ ಮಸಿರಿ ಎಡ್ಡೆ ಮೇಲೆ ನನಂಜಿ ಪೂರ ಆವಡ್ದ ಪುಟ್ಟುಡ್ದು ಬರಪಿನ ಸಾವರೆ ಮುಟ್ಟ ಒಂಜಿ ವ್ಯಕ್ತಿಗೆ ಅತನ ಒಂಜಿ ಪೊಣ್ಣಗೆ 14 ಸಂಸ್ಕಾರ ಉಂಡು ಈ ಕರಪತ್ತವನ ಕ್ರಮ ಇಂಚಿನ ಈ ತೊಟ್ಲು ಬಾಡಿನ ಕ್ರಮ ಇಂಚಿತ್ತಿನ ಕ್ರಮಕ್ಕಲು ಪೂರ ನಿಖಿಲಿನಟ್ಟು ಶಾಸ್ತ್ರೋಕ್ತವಾದ ಆಪುಂಡ ಅವ ಎಂಕಲ್ನ ಹಿರಿಯಾಕಲು ಪುರೋಹಿತರು ಇಜ್ಜೇರು ಅಂದ್ ಎಂಕಲ್ನ ಹಿರಿಯಾಕಲು ಎಂಕಲ್ ಏರಿಗೆ ಕಲಸ ಐತದ ಹಕ್ಕಲು ಬತ್ತ ಆ ಬ ಆ ಹಕ್ಕದ ಹಕ್ಕಲು ಬತ್ತದ ಇನ್ನು ನೆರವೇರಿಸಿ ಇತ್ತೆ ಮದಿಮೆ ಮಲ್ಪುನ ಕ್ರಮ ಅಂಚೆನೆ ನಿಖಲ ಹಿರಿಯಾಕಲೆ ನಿಖಲ ಹಿರಿಯಾಕಲೆ ಈ ಪೊಣ್ಣು ಪೊಂಜೋ ಆಪುನ ಹೋಯ್ತ ಸಾಧಾರಣ ಇತ್ತದ ಒಂಜಿ ಜನರೇಷನ್ ಉಂತುದುನು ನಿಜವಾದ ದುಂಬು ಪೂರ ಅಂಚೆ ಕರಬತ್ತವನ ಕ್ರಮಗಳು ಯಾನು ನಮ್ಮ ರಾಮಚಂದ್ರನ ತೂನಗ ನಂಗೆ ಭಾರಿ ಗೌರವ ಬರ್ಪುಂಡು ಒಂಚೂರಾರಿಗೆ ಪೂರ ಪನೋಡು ಪನ್ಪುನಂಚಿತ್ತನ ಆತುರತೆ ಉಂಡು ಆಂಡ ಅಲ್ಲ ಉಂಡು ಮಸ್ತ್ ವಿಚಾರ ಉಂಡು ಅಂಡ ಬಾರಿ ಯಾನ್ ನಿಕಲ್ದ ದಾಯ ಪನ್ಪು ನಿಂತುಕೆಂಡ ನಮಕ್ ಸ್ವಧರ್ಮನೇ ಭಾರಿ ಪ್ರಾಮುಖ್ಯ ಖಂಡಿತವಾದ ನಮ್ಮ ಮೂಲ ಪರಂಪರೆ ಎಂಚಿನುಂಡ ಅವೇನು ಒರಿಪವುನವೇ ನಂಗೆ ಭಾರಿ ಪ್ರಾಮುಖ್ಯ ಈ ಒಂದೇನ ನಿಕುಲೆಂಚಿನ ಕರಪತ್ತವನ ಕ್ರಮಕುಲಾದಿಪ್ಪು ನೆತ್ತಿಗೆ ಎನ್ನದೀಪನ ಕ್ರಮಕುಲಾದಿಪ್ಪು ಒಂದೇನು ಪೂರ ದಯಮಲ್ತು ಒರ್ತೊಂದು ಬೋಲೆ ಎಂದು ತುಳುವೆ ಅದೇ ನಿಕಲ್ದ ಒಂಜಿ ಪ್ರಾರ್ಥನೆ ನಿಕಲ್ದ ಉದೇನು ಈ ಕಟ್ಟು ಕ್ರಮಕುಲ ಒರ್ತೊಂದು ಈ ಪದ್ಧತಿ ನೋಡ್ತೊಂದೇನು ಆ ಕ್ರಮ ಕಾರಣಗುಲ ಈ ಒಂಜಿ ಸೂತ್ರದ ಕಟ್ಟು ಕಡಿಯಂದಿನಲ್ಕ ತೂಲೆ ಕ್ರಮ ಉಂಡು ಒಂದೇನು ಪೂರಣಿಗಳು ಒರ್ತೊಂದು ಬೊಲೆ ಆ ಕಾರಣಗಳ ನಮ್ಮ ಪೂರ್ವ ಪರಂಪರೆಗೆ ದಕ್ಕ ನೆನಪಲೆ ಬಣದ ರಾಮಚಂದ್ರನ ಕುಡೊಂಜಿ ಈ ಬಿಸುದಾನಿ ಅಂಕಲು ಆಯ್ತು ಹಿರಿಯನಕಲು ಅಡೆ ಪೋದು ಕಾರು ಪತ್ತದ ಆಶೋಗಿ ತನ್ನಾಜಿ ಕಟ್ಟು ಉಂಡು ಓಡೆ ಪೋದು ಬಿಸುತಾನಿ ಏರ್ನಕಲ್ ಅಕಲ್ನ ಹಿರಿಯಾಕ್ಲು ಅಕಲ ಹಿರಿಯರು ತಮ್ಮಲೆ ಬಿಸುತ್ ಬಿಸುತ್ ಕನಿ ದೀಪನಾನಿ ಹಿರಿಯಾಕಲ ಕಾರಬತ್ತ ಆಶೀರ್ವಾದ ದೇತವನ್ನ ಕ್ರಮ ಉಂಡು ಬೇತೆದ ದೊಂಡನೆ ಬೇತೆ ಅನ್ಕೊಂಡ ಜನ ಆಗಾರಾಧನೆ ಒಂಜಿ ಕುಡೊಂಜಿ ಯಾನು ಕುಡೊಂಜಿ ಮುರನೆ ಒಂಜಿ ಸಂದೇಶ ತುಯೆ ವಾಟ್ಸಪ್ ಫೇಸ್ಬುಕ್ ಈ ಮಾದಿರ ನಲಿಕೆ ಅಂದ್ರೆ ಮಾದಿರ ನಲಿಕೆ ಬೇತ ಉಳ್ಳಜ್ಜಿ ಮೂಲ ನಿಜವಾದ ಎಂಕಲ್ನ ಈ ಈ ಕುಕ್ಕಂಬಿಲ ಸೇವೆ ಉಂಡು ಅತ್ತೆ ನಾಗಬೆರ್ಮೆರ ಸೇವೆ ಅಲ್ಪ ಮಾದಿರ ನಲಿಕೆ ಉಂಡು ಅವು ಪ್ರಧಾನ ಮಾದಿರ ನಲಿಕೆ ಮಾದಿರ ನಲಿಕೆ ಮಲ್ಪುನ ಅತ್ತತ್ತು ಅತ್ತೆ ನಲಿಕೆ ಸಮುದಾಯ ನಲಿಕೆ ಸಮುದಾಯ ಅಲ್ಪ ಪೊಂಜನಕ್ಲ 5 ಪೊಂಜನಕ್ಲ ಅವಡೆ ಅತ್ತೆ ನಿಜವಾದ 7 7 ಜನ ಅವು ಐಟು ಒಂಜಿ ಕಥೆನೆ ಉಂಡು ಅಂಚ ಅಂಚನೆ ಬತ್ತದ ಅಕಲ್ನ ಒಂಜಿ ಕುಂಡಂಗರ ಸೇವೆ ಉಂಡು ಇಂಚ ಪೂರ ಉಂಡು ಬೊಕ್ಕ ಬ್ರಾಣೆ ಅವು ಕಾಂಡ ಬರ್ಪುನ ಇಂಚ ಪೂರ ಉಂಡು ಮಸ್ತ್ ಇತ್ತೆ ಅಕೀರಿಗೆ ಇಡೀ ನಮ್ಮ ಈ ಕಟ್ಟು ಪರಂಪರೆದಲ್ಲಿ ನಮ್ಮ ವೀಕ್ಷಕ ಬಂಧುಗಳಿಗೆ ಬಾಕುಡ ಸಮುದಾಯದ ಒಂದು ಮಹತ್ವದ ಆತನ ಆರಾಧನೆ ಬಗ್ಗೆ ನಿಕುಲ್ ದಾದ ಪನ್ಪಾರ್ ರಾಮಚಂದ್ರ ನಮ್ಮ ದೈವಾರಾಧನೆ ನಮ್ಮ ನಮ್ಮ ಸಂಸ್ಕೃತಿ ಆಚಾರದ ಬಗ್ಗೆ ದಾದ ಎಂಕಲದ ಬಾಕುಡ ಸಮಾಜ ಇತ್ತೆ ಪೂರಡು ಇಂಚ ನಡ್ತೊಂದು ಬತ್ತಂಡು ಆ ಪರಂಪರೆ ಎಂಕಲು ಒರ್ತೊಂದೇ ಬೈದ ಆಯ್ತು ಬದಲಾವಣೆ ಇಜ್ಜಿ ಅಂಚನೆ ಬಾಕಿ ಸಮುದಾಯದ ಕುಲ್ಲ ಈ ಪೂರ್ವ ಪರಂಪರೆನ ಒರ್ತೊಂದು ಬರೋಡು ನಮ್ಮ ತುಳುನಾಡು ತುಳುನಾಡು ನಮ್ಮ ಆರಾಧನೆ ಪೂರ ಒಂಜೆ ಇದ ಬೇತೆ ಬೇತೆ ಉಪ್ಪು ಅಂದ ಆಯನ ಒರ್ತೊಂದು ಪೋಡು ಒರ್ತೊಂದು ಪೋಡು ಪಾಶ್ಚಾತ್ಯನು ಉದಯಣ್ಣ ಎನ್ನಲ ಅಂಚನೆ ಇತ್ತೆ ಬ್ರಾಹ್ಮಣ ವಿರೋಧ್ಯತ್ಯಾನು ಬ್ರಾಹ್ಮಣ ವಿರೋಧತ್ತಿ ಯಾನು ಹಿಂದೂ ಧರ್ಮನು ಪ್ರೀತಿ ಪನ್ಪುನೆ ಅಂಡ ಬ್ರಾಹ್ಮಣ ಎನ್ನ ಫ್ರೆಂಡ್ ಒಂಜಿ ಪ್ರಭಾಕರ ಕಾರಂತೇರು ಭಟ್ರು ಎಂಕ್ಲು ಒಂಜಿ ಗ್ಲಾಸ್ ಇಂಚ ನೀರು ಬರ್ಪುನಕು ಅಂಡ ನಮ್ಮ ದೈವಾರಾಧನೆ ಬ್ರಾಹ್ಮಣತ್ವ ಏಪಲ ಬೊಡ್ಚಿಂದ ಎನ್ನ ಅಭಿರ ಅಂಚಾದ ಈ ಬಾಕುಡ ಸಮುದಾಯದ ಪ್ರತಿ ಒಂಜಿ ಬಂಧುಂಡಾಯನಕ್ಕೆ ಏನುನೆ ಪ್ರತಿಷ್ಠೆ ಮನ್ಪುನಗ ಒಂಜಿ ದೈವ ದೈವನಾಡು ಅತ್ತ ಜನ ದೇವರ ದೇವರನತ್ತು ನಮ್ಮ ದೈವಲ ನಾಡು ಅತ್ತ ಜನ ಇನ್ನಿತರ ಗುಳಿಗನ ಕಲ್ಲು ನಾಡು ಅವೇ ಪ್ರತಿಷ್ಠೆ ಮನ್ಪುನಗ ನಮ್ಮನೆ ಬೊಡ್ಚಿ ಬೊಡ್ಚಿ ಅಂಚ ಪಂಡದ ಒಂಜಿ ಬಾಕುಡ ಸಮುದಾಯಗೆ ಈ ಮೂಲಕ ಏನೊಂಜಿ ವಿನಂತಿ ಬಂತಂದಲ್ಲ ಬೊಕ್ಕ ಬ್ರಾಹ್ಮಣರು ಬೊಡ್ಚಿ ನನ್ಪುಜಾನ ಬೋಡು ಯಾಪ ನಮಕ್ ಸ್ಥಳ ಸುದ್ದಿ ಗಣಹೋಮ ಅತ್ತಜಿಂದ ಬೇತೆ ಈ ಉಚ್ಚಾಟ ಸತ್ಯನಾರಾಯಣ ಸುದರ್ಶನ ಪೂಜೆನ? ಅಂಚ ಪೂರ ಚಂಡಿಕಾ ಯಾಗನ? ಚಂಡಿಕಾ, ಅಂಚಿನ ಪೂರ ಬಾಕಿ ಇತ್ತಿನ- ಪೂರ ಪೂಜೆ ನಮ್ಮ ಮಲ್ಪುಗ. ಪೂಜೆ ನಮ್ಮ ಮಲ್ಪೊಡು. ನಮ್ಮ ಹಿರಿಯಾಕುಲು ಪೂರ್ವ ಪರಂಪರೆ ಎಂಚಿನ ಮಲ್ತೇರ ನಮನೇ ಮಲ್ಪುಗ ಪಣಪನ್ ನಿಕಲ ಪಣಪುನ ಆಶೆ. ಆ, ಅಂಚಂದ ಅವತ್ತು ಅಕುಲು ನಮ್ಮ ಮಲ್ಪುನಂಚಿತ್ತನ ಸತ್ಯನಾರಾಯಣ ಪೂಜೆ ಗಣ ಹೋಮ ಅಂಚ. ಎಂಚಿನ ಇತ್ತಲ್ಲ ನಂಗೆ ಶಕ್ತಿ ದೇವರು ಕೊರಡು ಕೊಡ್ತಾರೆ. ನಮ್ಮ ಅವೇನು ಮಲ್ಪೋಡು ಪಣಪನಂಚಿತ್ತನ ಆಶೆ. ಐಟು ಕುಡೊಂಜಿ ಉಂಡು ಎಂಚಿನ ಅಂಡ ಈ ಕುರ್ದಿ ನೀರು ಅನ್ಪೇರ ಅವು ಪ್ರತಿಯೊರು ಎಲ್ಲಪ್ಪು ಇತ್ತ ಕುರ್ದಿ ನೀರು ನಮ್ಮ ಮೂಲ ಕೂಟುದಿತ್ತನಲ್ಲ ಅಲ್ಪದಕ್ಲು ಕಲಟುಂತಿಗೆ ಭಟ್ರನ ಪುಣ್ಯ ತೀರ್ಥ ಉಂಡಾ ಅಂದ್ ಅವು ಸತ್ಯ ತಪ್ಪು ಅಪ್ಪ ಆ ಕುರ್ದಿಗೆ ಇತ್ತು ಬೆಲ್ಲ ಉಂಟು ಬೆಲ್ಲಜ್ಜ ಅಂಚನ ಆ ಕುರ್ದಿಯೇ ನಮನ ಪುಣ್ಯ ನೀರು ಐದು ಮಲ್ಲ ಪುಣ್ಯ ನೀರು ಶುದ್ಧವಾಗ ಓಲಜ್ಜಿ. ಓಲಜ್ಜಿ ಆ ಕುರ್ದಿನ ಪಾರವನೆ ಬೊಕ್ಕ ಪ್ರತಿಷ್ಠೆ ಮಲ್ಪುನ. ಉದಯಣ್ಣ ರಾಮಚಂದ್ರಣ್ಣ ಒವೇ ಭಟ್ರನ್ನ ಅಕುಲ್ಲ ಅಕುಲ ಏನ್ ಪನ್ಪುಜ ಅಕುಲ್ ತಾದ ನಿಕುಲ್ ಎತ್ತರಡ ಅಕುಲ್ನ ಕೆಲಸ ಸತ್ಯ, ಮಲ್ಪೇರು ಸತ್ಯ. ಅಕುಲು ಪುಣ್ಯಾರ್ಚನೆ ಮಲ್ಪೇರು ಸತ್ಯ, ಸತ್ಯ. ಆಂಡ ಒಂಜಿ ಸಂಧ್ಯಾ ಕಾಲದ ಪುಣ್ಯಾರ್ಚನೆ ಬೊಕ್ಕೊಂಜಿ ಸಂಧ್ಯಾ ಕಾಲದ ದಿಯರೆ ನಮ್ಮ ಬಲ್ಲಿ ಬಲ್ಲಿ, ಬಲ್ಲಿ. ಅಕುಲು ಅವ್ಳು ದಿಯೋಡೊಂದು ಪನ್ಪುಜೆ ಪನ್ಪುಜೆರು. ನಮ್ಮ ಅವು ನಮ್ಮ ದೀಪ, ತಪ್ಪು. ನಮ್ಮ ಅವೇನು ದೀಪ ಅಕುಲು ಇದು. ಆರೋಪ ಮಲ್ಪನ. ನಮ್ಮ ದೀಪ. ಅವೇನು ಮಲ್ಪನ ಅತ್ತ. ನಮ್ಮ ಕೆಂಚಿನ ಕೂಚಿದ ನೀರು ಎಂಜಿನುಂಡು ಅವು ಬೊಕ್ಕ ಕುರ್ದಿ ಎಂಜಿನುಂಡು ಅವೇ ನಮ್ಮ ಮಲ್ತೊಂಬೊಂಡ ಓವುಲತ್ತು ನಮ್ಮ ಪರಂಪರೆ ನಮ್ಮ ಸರಿಯಾದ ಮಲ್ತೊಂದು ಪೋಡೊಂಡು ಆಶಯ ಬಾರಿ ಅಡ್ಡ ಇನ್ನಿತ ಈ ಪೊರ್ಲ ಕಾರ್ಯಕ್ರಮಗು ನಿಕುಲು ರಡ್ಡು ಜನಲ ಬತ್ತದು ಇಡೀ ಬಾಕುಡ ಸಮುದಾಯದ ತುಳುನಾಡು ನಿಕಲ್ನ ಪೆರ್ಮೆ ಆತ ನಿಕಲ ಆದಿಮೂಲ ಸ್ಥಾನದ ವೈಭವ ನಿಕುಲ ಆರಾಧನೆ ಮಲ್ಪನಂಚುತ್ತಿನ ನಾಗಬೆರ್ಮೆರೆ ಕಣ್ಣಿ ಉಳ್ಳಾಲ್ದಿ ನೇಲ್ಯ ಅನ್ನೇರು ಎಲ್ಯಕ್ಕೆ ಅತ್ತಂಡ ನಿಕಲ್ನ ಕೋಮರಾಯ ಚಾಮುಂಡಿ ಪರಿವಾರ ಶಕ್ತಿಲ್ನ ನಿಕಲ್ನ ಪದ್ನೆನ್ಮ ಬರೀತ ಪೂರ ವಿಭಾಗಡ್ಲ ಭಾರಿ ಪೊರ್ಲ ಅಚ್ಚುಕಟ್ಟಿಡ ತೆರಿಪಾಯರು ನೆಕ್ ನನ್ನ ಪಣೊಂದು ಪಂಡ ನನ್ನಲ ಒಂಜಿ ರಡ್ಡು ಮೂಜಿ ದಿನತ ಮಲ್ಪುನಾಥ ವಿಷಯಲು ನಮ್ಮ ಈ ಚರ್ಚೆ ಲಾಸ್ಟ್ ಲಾಸ್ಟ್ ಒಂಜಿ ಈ ಪಲ್ಲಿ ತೋಕುರು ಬಾಕುಡ್ತಿ ಎಂಕುಲ ಮೂಲ ಅವು ಮಾಯಾತಿನ ಉರ್ಮಿಗಯ ಕುಂಬ್ಳೆಡು ಐತ ಬಗ್ಗೆ ಸಂಶೋಧನೆ ಮಲ್ತದು ನಾನು ಒಂಜಿನ ಬಾಕುಡ ಸಮುದಾಯ ನಾನೊಂದಿನ ಪಾತೆರ್ಗ ಖಂಡಿತ ಪಲ್ಲಿದು ಪಲ್ಲಿ ಪಲ್ಲಿ ತೋಕುರು ತೋಕುರು ಬಾಕುಡ್ತಿ ಬಾಕುಡ್ತಿ. ಪನ್ಪನ ಉರ್ಮಿಗಯ ಅಂತ ಪಂಡ. ಪಾರ್ದನ ಕೇಂದ್ರನೇ ಬಾರಿ ಶೋಕ ಬಾರಿ ಶೋಕು. ಯಾನ್ ಕೇಳ್ತೆ ಪಂಡ ಬಾಕುಡ್ತಿ ಪಂಡ ಎಂಕಲ್ನ ಅಪ್ಪೆ ಅಪ್ಪೆ ಮೂಲ ಅಪ್ಪೆ. ಅಕ್ಲ ಅಕ್ಲ ಸಂತಾನ ಎಂಕುಲು. ಅಂದ್ ಪಲ್ಲಿ ಬಂಗಾರ ತೋಕುರು ಬಾಕುಡ. ಬಾಕುಡ್ತಿನ ಸಂತಾನ ನಿಕಲ್ ಅಲ್ತದ ಶುರುವಾಯಿ ನಾವು ಅಂಚ ದಾದಕೆಂಡ ಆರು ಕಟ್ಟನ ಮೊಡೆಯಿನಂಚುತ್ತನ ಪಂಚತ ನಾಲ್ಕು ಕೋಂಟು ಜಿಡೆ ಆಪನಂಚುತ್ತನ ಕಥೆಗಳ ಭಾರಿ ಅದ್ಭುತ ಅಯನ ಐಕೆ ಇನಜ್ಜಿ ಅಂಚದಿಂದ ಕಾರ್ಯಕ್ರಮ ಬೈದರೆ ನಿಕ್ಲೈನ ಕುಡೋರ ಸಮಸ್ತ ವೀಕ್ಷಕ ಬಂಧುಗಳ ಮುಗ ವತಿರ್ದ ಅಂಚನೆ ಸಾಮಾಜಿಕ ಜಾಲತಾಣಡು ನೆನೆ ವೀಕ್ಷಣೆ ಮಲ್ತೊಂದುಳ್ಳೇರಿ ಸೀದ ಪ್ರಸಾರಡು ತೂಂದಿಪ್ಪನಂಚುತ್ತನ ಮಾತ ವೀಕ್ಷಕ ಬಂಧುಳ ವತಿರ್ದು ನಿಕ್ಲೆ ರಡ್ಡು ಜನಕಲ ಸರಿ ಸೋಲ್ಮೇಲು, ಮಲ್ಲ ಸೋಲ್ಮೇಲಿನ ಸಂದೈತ ಮಲ್ತಂದು ನಿಕುಲು ಆರಾಧನೆ ಮಲ್ಪುನಂಚುತ್ತನ ಮಾತ ಶಕ್ತಿಲ್ನ ಅನುಗ್ರಹ ಆಶೀರ್ವಾದ ಮಾತ ವೀಕ್ಷಕ ಬಂಧುಳೆಗಲ ನಿಕುಲು ಪ್ರಾರ್ಥನೆ ಮಲ್ಪೊಡು ಪಂಡದ ಪಂಡದು ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ನಡತಿನಂಚಿತ್ತನ ದೈವದಗಲ ಕಾರ್ಯಕ್ರಮ ನಂಗೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಐತೊಟ್ಟಿಗೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಗಲು ಒತ್ತು ಸಕೈಡ್ ಪ್ರಾಯೋಜಕತ್ವದ ಈ ಕಾರ್ಯಕ್ರಮ ನಿಕಲು ಮಾತಿರ್ಲ ಈ ಕಾರ್ಯಕ್ರಮ ಭಾರಿ ಪೊರ್ಲು ಆಶೀರ್ವಾದ ಮಲ್ತಾರೆ ಎಲ್ಲಂಜಿದ ದೈವದಗಲ ಕಾರ್ಯಕ್ರಮಡು ಏರು ನಮಗೆ ಭಿನ್ನರಾದ ಬರ್ಪೇರು ಬನ್ಪನಂಚಿತ್ತನವೆನ್ನು ಕುತೂಹಲಡು ಕಾತೊಂದಿಪ್ಪಲೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಕಲ್ನ ಅನುಕೇನೊಂದು ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಮಾತಿರಗ್ಲ ಸೊಲ್ಮೆ. Namma TV, the pulse of coastal Karnataka.